Pale. Ay, no, Maria only. Military Pale. What a comedy. ಒಂದು ಪುನಚಿತ್ತಿನ ಬಲ್ಲೆ ತಲೆ ಪಲೆ ಕೂಸಲ್ದ ಬಂತ ಎಸಲ್ ಏಳತ್ತ ಈ ಸಂಚಿಕೆ ಮಾತೆಗಳ ಮೊಕ್ಕೆಡುಕೊಂಡಂದ್ರೆ ಈ ಒಂದು ಲೇಸಿಗೆ ಮಲ್ಲ ಸಹಕಾರ ಕೊಡ್ತಿನಕಲು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲ್ಲೆ ತಲೆ ಪಲೆ ಕೂಸಲ್ದ ಬಂತ ಎಸಲ್ ಏಳು ಬಲದಿಂಜ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಮಲೈಕಾ ಹೋಮ್ ಅಪ್ಲಯನ್ಸಸ್ ಜಯಲಕ್ಷ್ಮಿ ಸಾರೀಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಬನೊಂದು ಮರ್ಗಿಲ್ಡೆ ಸಹಕಾರ ಕೊಡ್ತೀನಿ ಅಕಲೆಗ್ಲ ಸೊಲ್ಮೆನ್ ಬನೊಂದು ಮೊದಲೇ ಸುಮಾರು ಜನ ಸೇರ್ದಿರು ಗಣ್ಯರು ಮಾನ್ಯರು ನಕಲು ಬಿನ್ನೇರ್ ನಕಲು ಅಕಲಿನ ಮಾತಿರಲ್ಲ ಒಂಜೇ ಪಾತ್ರ ಹಿಡಿದುಕೊಂಡು ಕಲಕ್ ಕುಸಲ್ದ ಕಲಾವಿದರು ಜಪನ ಚಿತ್ತನ ಪುರ್ತ ಕಲ ಕುಸಲ್ ಏತುಂಡು ಪಂತಿನೇನು ಲತ್ತದು ತೂಂಕುದು ಅಜತದ್ದು ತೀರ್ಪು ಗೊರ ಮುರ್ತಾ ಒಂದಿಲ್ಲರೆ ನಮ್ಮ ಕೂಟದ ಇನಗುರ್ಕಾರ್ಲ ನಿಂಚಿದ ವಿಜಯನಾಥ್ ವಿಠಚಟಿಂಚಿನ ಡಾಕ್ಟರ್ ಶಿವಶರಣ ಚಿತ್ರಕಲಾ ನಡುಟ್ಟು ಸಂಗೀತ ಕ್ಷೇತ್ರ ನನ್ನ ಅದ್ಭುತమైన ಚಿತ್ರನ ಚಾತುರ್ಫುಡು ಮಿರಪಾಯನ ಚಿತ್ರನ ಕೈ ಬಿರೆಂಡು ಸಂಗೀತ ಲೋಕನು ಒಂದು ಮಲ್ನ ಚಿತ್ರನ ಸೊರೆಕ್ಲೆ ಮಲ್ಪಾಯನ ಚಿತ್ರನ ಇಡೀ ತುಳು ಸಿನಿಮಾ ರಂಗ ಮಾತ್ರ ಆತು ಕನ್ನಡ ಸಿನಿಮಾ ರಂಗದ ಒಂಜಿ ದಿಕ್ ದೆಸೆನೆ ಬದಲ್ತಿನ ಚಿತ್ರನ ಗುರು ಕಿರಣ್ ನಮ್ಮೊಟ್ಟುಗುಲರ್ ಆಕಳನ್ ಮಾತೆಲ್ಲ ಮೋಕೆಡೆದುಕೊಂಡು ಕಲಕ್ಕೆ ಎದುಕೊಂಡೊಂದಿಲ್ಲ ಕುಸಲ್ ನಮ್ಮ ಮೋಕೆದ ಕಲಾವಿದರು ಕೆರೆಕಾಡು ಸಂಗತಿ ದಾದ ಅಂದ ಬಂಡ ಏರು ಕೆಲಸ ಮಲ್ಪೋಡ ಅವೇನೇ ಮಲ್ಪೋಡು ಅವಿನ ಬುರ್ದು ಬೇತೆ ಮಲ್ಪರೆ ಪೋಣಂದ ಹೊರ ಒಲಗು ಎಂಚಿಂಚಿನ ಆಪುಡು ಅಂಚಿತ್ತಿನ ಒಂಜಿ ಸಂಗತಿ ಕಟ್ಟನ ಕಟ್ಟರೆತ್ತಿನ ಚಿತ್ತಿನ ಮೇಸ್ತ್ರಿ ರಾಜ ಅಂಡದ ಆದಾವು ಪಂಪಿನ ವಿಚಾರ ನಕಲು ಪಂಡ್ರಲ್ಲರು ಎಂಚ ಪಂಪೇರು ಏತಿ ತೆಲ್ಪಾರು ಕಾತುಗುಲ್ಗ ಸೋಲ್ಮೇರು ಒಂಚೂರು ಕೊರ್ಲಿ ಚೂರು ಕೊರ್ಲಿ ಹೆಂಗೆ ಮಾರ ನಿಕ್ಕೋಲ್ ಚೂರು ಕೊಡ್ಕೊಂಡು ಅವ್ಳು ಅಂಚೂರು ತುಂಬ ತಾವೇನು ಕೊರ್ರೆ ಅಬ್ಜ ಹೆಂಗ್ ಬೋರ್ ಮಾರಯ್ಯ ಅವ್ಳು ಸಮೇತ ಜನ ಬತ್ತು ಕಾತೊಂದು ಲೇರಿ ಮಂತ್ರಿ ಮೂಲಿತ್ತಿನ ಎಂಟ್ರಿ ಏರ್ ಕೊಡ್ಪುನು ಓ ಸಂತೆ ರಾಮ ಪರಮಾತ್ಮ ದೇವ್ ಆ ಜನ ಬಜಿ ಉಂಡಿಯೇ ನರಕ್ಕ ಒಂಚೂರು ಪೌಡ್ರ್ ಕೇಳಿ ಮಾರ ಅವೆಲ್ಲ ಕೊರ್ಪುಜಿ ಈತ ಒಂತೆ ಪೌಡ್ರ್ ಕೊಡ್ತೀನಿ ಏರೆಗವ್ ಸಯ್ಯಡವ ದೇ ಓ ಏತ ಪೌಡ್ರ್ ಮಾಡು ಬಿರೇಲಿ ಮಾರ್ಲಿ ಇರ್ಲಾಕ ಮತ್ತ ಮಂತ್ರಿ ಸಭೆ ಶುರು ಮಲ್ಪುಗನಾ ಮಲ್ಪುಗ ಮಂಡೆ ಸಮಾಧಾನ ರಾಜಾಗ ರಾಜಾಗ ರಾಜಗ ರಾಜ ಎಂಗ ರಾಜಗ ಯಾನ್ ರಾಜನ ಸೇವಕಗ ಕುನಾ ಬಂದು ಕೇಂದ್ರ ಪೋಯಿನಿ ಅಂದ ರಾಜನ ಸೇವಕಗ ಹಾಕಂದೆ ಬಿಡ್ಪೆ ನಾನು ಈಟೇ ಬತ್ತೀನ್ ಬೇ ಹರಲ್ಲೆಪ್ಪು ಆರ್ ಬರ್ಪೇರು ಮಾರ ಸೇವಕ್ಕೆ ಬರಂದೆ ರಾಜ ಬರ್ರ ಅಪ್ಪಣ ಸೇವಕ್ಕೆ ಮೇನ್ ಬೊಕ್ಕ ರಾಜೆ ನಾನು ಲೆಪ್ಪು ಅವಂದು ಎನ್ನ ಈಟಿ ಉಂಡು ಬೇಗ ರಾಜಾದಿ ರಾಜ ರಾಜ್ಯಡು ಒವೆನ್ನ ಬೀಜ ಎನ್ನಂತೂ ಬತ್ಕರೆ ಬುಡ್ಜ ಯಾನು ನಿನ್ನ ಲೆಪ್ಪುಡ ಹೋಯ್ಜ ನಬೇ ಯಾರೇನ್ ಲೆತ್ತುಜ ಮಲ್ಪೆತ್ತುವ ನಿನ್ನ ಬೊಜ್ಜ ಲೆಪ್ಪು ಏ ರಾಜ ಲೆಪ್ಪುನ ಕೇಂಜ ಬರ್ಪನ ಇಜ್ಜ ಯಾ ಬಾಪೂಜಿ ಅಂಜನ್ ಭಜೆ ವರ್ಜೆಪ್ಪುಲೆ ಅತ್ತೆ ಓ ಹೀರ್ದೆ ಬಾರ್ ಪೂಜಾರು ಬಾಪೂಜಿ ಬಂದ ನಿಗ್ಲೇ ಮಾತಾತು ಸೋಕದ ಎಂಟ್ರಿ ಮ್ಯೂಸಿಕ್ ಇತ್ತನು ಎಂಕಿಜ್ಜ ಒಂಜಿ ಕುಂಭಕರ್ಣ ಸ್ವಾಗತ ಮಾಡಿಯ ಅವು ಕುಂಭಕರ್ಣ ಅತ್ತೆ ಪಗ ಅವು ಕರ್ಣ ಕುಂಭ ಏ ಅವು ಪೂರ್ಣ ಕುಂಭ ಅಂದ ಆಂಡ್ ಮಾರೆ ಇರೆಗೆ ನಾವು ಸ್ವಾಗತ ಆಮೆ ಅರೆಗೊಂಜಿ ಸ್ವಾಗತ ಕೊರು ಮಾರೆ ಮರುಬೈ ಮಗಧೀರ ಉಗುರುಡು ನೆಲಗೀರ ಕುಲಶೇಖರ ಯಾವ ಮಾತ ಕುಲ್ಲೆ ಕುಲ್ಲೆ ಏರು ಉಂತುದೇರಿಂದ ಅವಡೆ ಕುಲ್ಲರೆ ಟಾಪಿ ಮಂತ್ರಿ ಮಂತ್ರಿ ಒಂಚೂರು ಸಪುರ ಪೊಯ್ಯ ಪಾರ್ದು ಸಿಮೆಂಟ್ ಕಲಪಿ ಸಪುರ ಪೊಯ್ಯ ಪಾರ್ದು ಸಿಮೆಂಟ್ ಕಲಪಿ ಹೋಯ್ಕವು ಅವು ಅರು ಬಾಕಿನ್ನು ನೆಟೆದ ಅರು ಕಟ್ಟಿ ಖಾಲಿ ಬಾವೆ ಕಲತದ್ದು ಪತ್ತಾಂಡ ಯಾವ ಬಾವೆ ಬಾವೆ ಅವತ ಬಾವೆ ಯಾವಾಗ ಎತ್ತ ರಾಜಗ ಹಾಕಿಂಡೆ ఒక ఆకందే బుడ్బేని ఈర్ మంత్రి మంత్రి తిరాజ ಅಂದೆ ರಾಜಿ ಯಾಪ ಇರ್ ಮೇಸ್ತ್ರಿ ಆಪಾದಿತ್ತೀನಿ ಯಾಂದುಮ್ಮು ಮೇಸ್ತ್ರಿ ಆದಿತ್ತಿನ ಎಂಕವಳು ಕತ್ತಿ ನಾಡುವೆ ಕತ್ತಿ ದಿಕ್ಕುಜಿ ಅನ್ಪೆ ಟಾಪಿ ಎದೋಜುಂಡು ಉಳೆ ಉಂಡು ಮಾರೆ ಪೋತ್ ಬದಲಿ ಉಳೆ ಉಂಡ ಉಂಡು ಎಂಕೆ ಈ ಅಂಬರಪುಡು ಟಾಪಿ ಕತ್ತಿ ಒಂದೇ ಗೊತ್ತಾಬುಜಿ ಉಳೆ ಉಂಡ ಆಡಬಲ್ಲಿ ಹೋದು ಕತ್ತಿ ಕಣ
ಕತ್ತಿ ಆನೆ ಬೋದು ಕಣಪ್ಪೆ ಅಯ್ಯೋ ಅಣ್ಣ ಅಲ್ಲಯ್ಯ ಅತ್ ಮಾರೆ ಸೇವಕ್ಕೆ ಮೂಲುಂಡು ಹಾಜನ ಕತ್ತಿ ಕಂಡ್ರೆ ಉಲೈ ಹೋಯ್ತು ಸೇವಕ್ಕೆ ಇಲ್ಲೇನು ಪೂರ ಬಿಡಿಕಿ ವಿಚಾರ ಬೇಲೆ ಮಲ್ಪವನ ಅಂಚತ್ತಿಬೆ ಒಂಜಿ ಸೇವಕ್ಕೆ ಪುನಃ ರಾಜೆ ಬೋದು ಕತ್ತಿ ಕಣ್ ಪುನಃ ಮೇಸ್ತ್ರಿ ರಾಜ್ಯ ನಿಂಚೆನೆ ಅಪ್ಪನು ಅವು ಮಾತ್ರ ಸತ್ಯ ಬಂಡ ಆ. ಒಂದು ನಿಗ್ಲಿ ಒಂದು ಸಂಶಯ ಬಿಟ್ಟು ಈ ಮೇಸ್ತ್ರಿ ಅಂಚ ಮಾರೆ ರಾಜ ಏನಿಂದು ಯಾನ್ ಪಂಡ್ಬೇಕು ಹೇಳಿ ಎಂಕಲ್ ಊರುಂಡತಿ ದುಂಬೂರು ದಿಂಚಿ ರಾಜ ಆಡಿಲ್ತಾನೆ ಬರ್ಪುನಿ ಅಂಚ ಏನಾತನ್ ಪಂಡ ದುಂಬುದ ಮಲ್ಲ ಮಂಡ್ಯಲ್ಲಿ ಮಾತ ತಾಳ್ದು ಬೈಬಕ್ಕ ಒರಿದಿನ ಮಲ್ಲ ಮಂಡೆ ಪಂಡ ಯಾಲ್ಲ ಹಾಜಲ್ಲ ಮಾತ್ರ ಯಾನು ಸೆಂಟ್ರಿಂಗ್ ಡೇ ಹಾಜನ ಕಾರಿಸಿದ ಮೇಸ್ತ್ರಿ ಕೂಡ ಅದಂತ ಬೊಡೆದಿಂಡು ಹಾಜನ ಮೇಸ್ತ್ರಿ ಅದು ಪುನಗ ಅವೇ ಮೇಸ್ತ್ರಿನ ಎಲ್ಪಾರ್ ಮಾರೆ ಖಾಲಿ ರಡ್ಡಿಂಚಿದ ಸಾರ್ನೆಡು ಹಾಜನ ರಡ್ಡು ಓಟುಡು ವಿನ್ನಾಯಿ ಇದು ಈ ಜಂತ ಸೆಂಟ್ರಿಂಗ್ ದ ಮಾತಾಡಿಕೆ ಪೋಯಿನ ನಬಿ ಆ? ಎನ್ನ ಸೆಂಟ್ರಿಂಗ್ ಅಡಿ ಕಾಂಡಲ್ಲ ಆ. ಯಾನಿತ್ತ ಇವ್ರದ ಮಂತ್ರಿ ಬೇ ಆ. ಅಂಡ ಈ ಯಾನೆ ಕಾಂಟ್ರಾಕ್ಟರ್ ಆದಿತ್ತಿನಾಯಿ ಇತ್ತ ಸೇವಕಿ ಪಟ್ಟದಯಗಿಲ ನಟ್ಟುನ ಸ್ಥಿತಿ ಬರುಯ ನರ ಯಾಂದ ಬೇಲೆ ದಾಂತಿನ ಟಿಡೆ ಬೈತೀನಿ ಆಹಾ. ಬೇಲೆ ಎತ್ತದನ್ನು ಮರಳು ಬೈದ್ವೆ ನಾನು ಅವೇನ್ ಡಿಸ್ಕ್ ಕೂಡ ಬೆಂಡು ಮಾಲ್ ಕೊಡ್ತಿ ಸಾಯ್ತು ಹೋದ್ನಿ ಅಲ್ಮೇ ಆ ಜನ ಬರ್ತನಲ್ಲ ಬೇರೆ ಮೇಸ್ತ್ರಿಯಾ ಎಷ್ಟು ಹತ್ತು ಮೇ ರಾಜ್ಯ ಬೇ ಅಲ್ಲ ಬರ್ತಿದ್ದಲ್ಲ ಟಿಕ್ನ ಅವು ಇರ್ತದೆ ಅಂದ ದೆಪ್ಪಿ ಎಂಚಾತನ್ ಭಾರಿ ಲೈಕ್ ಆತು ಲಾಯ್ಕ ಕರ್ಮ ಆ? ಈ ಜಂತ ಕತ್ತಿದ ಅಂಬರಪ್ಪಳನ್ನು ಪರಂದು ಕಟ್ಟಾತು ಏನ ಬೇ ಆ? ಏನ ಪರಂದಿ ಪರಂದು ಕೊಂಡು ಜಾಂಡಿಸ್ ಪರಂದು ಸಾಯ್ತು ಗೊತ್ತಿನೇ ಅವು ಜಾಯಿಂಡೀಸ್ ಹತ್ತು ಬೊಕ ಅವು ಕ್ಯಾವಂಡೀಸ್ ಅವೆಂದ ಐಡೆ ಕಂದಿನ್ ಬೇ ಹಲೇ ಮಹಾರಾಜ ಎಂಕಿಜ್ಜ ಮರ ಜಂಕ್ ನಿಕ್ಕು ಚೋಲಿ ಅವು ಪಡ್ಮೂರು ಮಂತ್ರಿಲೆ ನೇ ಅವ ಮಾತಾಬಿಡಿ ಯಾನ್ ಬರೋಡ್ದು ಮುನಿಗುಲ್ ಮೂಲ್ ದಾದನ ಬಗುಲು ಅಂತಿಲಾಗೈತನ ಬಗುಲ್ ದಾದಿ ಎಂಕಲ್ ನಾನೇ ಬರ ಬನ್ನಿ ಆಹಾ ನಿಕಲ್ ನಾನೇ ಬರ ಎಂಕಲ್ನ ನಮ್ಮ ನಮ್ಮ ಆನಾಂಡ್ ಐಕ ಮಾತ ಸಮಾಳ್ಳಾರು ಆ. ನೇ ಆ. ಅವ ಮಾತಾಬಿಡಿ ಆ. ಇನ್ನಿತ ರಾಶಿ ಬಂಜಂಗ ತುಲಿ ರಾಶಿ ಬಂದಂಗನ ಆ ಮೀನು ಹಿಡ್ದಾದೊಂದು ತುಲಿ ಮೀನು ಮೀನಿಡು ಕೊಡಸುಂಡು ಅವು ಅತ್ತಿಯ ಬಕ. ಮೀನ ರಾಶಿ ಹಿಡ್ದಾದೊಂದು ಮೀನ್ ರಾಸಿಡ್ ಮೀನೇ ಪುನ್ ಬಂಗುಡೆ ಬೂತೈ ಸರಿ ಬಂಡಿ ಎಂಚ ಮಾಡ್ಬಿಡ್ಯಾನು ಅವು ಅತ್ತಿಯೇ ಮಂತ್ರಿಲೆ ಬಕ. ಅವು ಪದ್ರಾಡ್ ರಾಶಿ ಉಂಡತ್ತ ಭದ್ರಡ್ ರಾಶಿ ಹಾ ಅವು ಏಲ ಮಂದಿ ತಿನ್ನಬೇ ನೇಲಾದೀತಿನ ನೇಲಾದೀತಿನಿ ನಾ ಕರ್ಕೊಂಬಿಡಣ ಅವು ಅತ್ತಿಯೇ ಬಕ. ಪದ್ರಾಡ್ ರಾಶಿ ಇಜ್ಜ ಐದು ಒಂಜಿ ರಾಶಿ ಹಾ ಮೀನ ರಾಶಿ ಅವೇ ಈ ಈರ್ನ ರಾಶಿದ ಬಗ್ಗೆ ಕೇರ್ನ ಆ. ಒಂದ್ ನಿಮಿಷ ಲಾಕ್ ದಿಪ್ಪಲಿ ಲೋಕ ಹೊಡ್ದುನ ಲಾಕ್ ಬರ್ದುಂಡು ಅಂಚನ ನೀಕು ಲಂಚಿ ತಿರ್ಕೊಡತ್ತ ಯಾ ಲೋಕ ದೆಪ್ಪೋಡಣ್ಣ ನೀಕು ಲಂಚಿ ತಿರ್ಕೊಡು ಅಲ್ಲ ಬೇ ಹತ್ತು ಮಾರೆ ಈರ್ನ ಲಾಕಿವು ಅವು ಸೌಂಡ್ ಲಾಕ್ ಅತ್ತು ಯಾನೊಂಜಿ ಕೇನು ಇರ್ರೆಗ್ ಬೋಡಾನಗ ಅದೇ ಉದ್ದದ ಅದೇ ಸೌಂಡದ ಬರ್ಪುಂಡ ಅವು ಬಂದ್ರೆ ಅಪ್ಪಜಿ ಕುಂಜಿ ವೇಳೆ ಬತ್ತು ಜಿಂದ ಬತ್ತಿ ಜಿನ್ನ ಬೇತ ಲೋಕೊಂಡು ಫಿಂಗರ್ ಪ್ರಿಂಟ್ಸ್ ಓ ಫಿಂಗರ್ ಪ್ರಿಂಟ್ಸ್ ಎಂಕ್ ಬೇತಿನೆಗೆಂಡು ಇನ್ನ ಕೆಬಿಕ ಚೆಟ್ಲಾಕರೆ ಏನು ಹೆಚ್ಚಿನಿ ಯವ್ವ ಮೀನ ರಾಶಿದಲ್ಲಿ ಮೀನ ರಾಶಿಯಲ್ಲಿ ಇವತ್ತು ಮನೆಯಲ್ಲಿ ಸಂಭ್ರಮದ ವಾತಾವರಣ ಯಾ ಬೈನಿಯಾ ಇಲ್ಲ ಎಂಕಿ ನೀ ಬಾರಿಕು ಚೀ ಬಾರಿಕು ದಾಯಿಗೇನಿ ಹೇಗೆ ಇನಿ ಮೊಗಲ್ ಪೂರ ನಮ್ಮನ್ನು ಸೇರ್ದು ಇನ್ನು ಮಾಲ್ತೇರ್ನ ಆ. ನಮಗಿಲ್ಲಾಡು ಸಂಭ್ರಮದ ವಾತಾವರಣನೇ ಈರೊಂದೆ ದುಂಬೋ ಯಾರ ಅಂದು ಅದೇ ಈ ಖುಷಿ ತಿಂದತಿ ನೀನು ಚಾಲ ಬರ್ತಿದ್ದಿ ತಿಂಡಿಲ್ಲ ತಿಂತಿಜಿ ಎನ್ನ ರಾಣಿ ಒಳ್ಳೆರು ರಾಣಿ ತುಲೆ ಬ್ಯಾಗ್ ಅರೆನ್ ತಿನ್ಪಾರ ಅರೆ ನೋಡಿ ತಿಂದು ಬೈಕ್ ಬಾಲ್ ಮಾರಾಣಿ ಮಾರಲಿಲ್ಲ ಮಾರಾಣಿ ಓ ಬಲೇತಾ ಬತ್ತೆತ್ತ ಹಾ ಬಲಿ ಬಲಿ ಪ್ರಾಣಕಾಂತ ನಂದು ಕಾಂತ ಪ್ರಾಣಗಾತೆ ಸುವಾಸನೆಯ ಮೈ ಗಂಧವು ವೀರ
ಬೀರಲು ಉಲ್ಲಾಸದಾಟ ಇನ್ನೂ ಸುವಾಸನೆಯ ಮೈಗಂಧರು ಬೀರಲು ಉಲ್ಲಾಸದಾಟ ನಿನ್ನ ಮನದ ಅಂಗಳದಿ ಚಂದ್ರಕಾಂತಿಯು ಚೆಲ್ಲುವ ನನ್ನ ಶಾಂತ ನೋಟ. ಅತ್ತು ಈಗಲ ಡ್ಯಾನ್ಸ್ ಬರಲ್ಲ ಆಯ್ತಿತ್ತು ನಿಗಲ ಸಾಂಗ್ ಏ ಇದೇ ಸಾಂಗ್ ಗೊತ್ತಾಯ್ತು ಈಗ ಗೊತ್ತೇಜಿ ಊಸು ವಾಸನೆ ಆ ಊಸು ಅತ್ತಿ ಮಗ ಹೂ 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 ನೇ ಈಟಿ ಬರ್ತಾನೆ ಮಹಾರಾಣಿ ಹೂ ಕೊಡ್ಲೆ ಹೂ ಸುವಾಸನೆ ಎಲ್ಲ ಮಾರೇ ಆಯ್ತಿತ್ತಿನ ಪುರ ಮುಂಗು ತೊಲೈಬಹು ಸಂತೆ ರಾಣಿ రాణి పని ఎంచ ఇత్తాని నిగాసుకు యజమాని అని ముందిద్దాగోని వా కర్మ మల్దయాను వా పుణ్య మల్దో మోలు వా కర్మ మల్దనాను వా పుణ్య మల్దో మోలు ఈ జన్మడు కర్మದ ಫಲ ತಿಕ್ಕುಂಡುಯೇ ಎನ್ನ ಕರ್ಮ ಎನ್ನ ಕರ್ಮ ಕರ್ಮ ಅವಳು ಏರಿಯ ಡ್ಯಾನ್ಸ್ ಏರ್ ಮಾಲ್ಪುಣ್ಣಿ ಅವ್ರ ರಾಜತ್ತ ಬಕ ಈ ರೇಂಚಿನ ಯಾನ್ ಐಡಲ್ಲ ಇದು ಎಂಕ ಈಟಿ ಕೊಡ್ತಾದ ಬೊಕ್ಕ ಯಾನ್ ಮಂತಿ ಸೇವಾ ಕ್ಯಾತಿನ್ ಮಾರೆ ಮಾರಾಣಿ ಗುಲಾಬಿದ ಎಸಲ್ಲೆ ಕಾಂಕುಂದಾನಿ ಅವ್ ಏರ್ ಕೊರ್ನಿ ಹಾಯ್ ಕೊರ್ನಿ ಆಯ್ ಕೊರ್ನೆ ಗುಲಾಬಿನ್ ದೇತೋನ್ಯಾ ಅಂದ್. ಲೇ ಅಂಚೆ ಏರೇರ್ ಕೊರ್ನೆ ಗುಲಾಬಿನ್ ದೇತೋನ್ನ ಅಂಚೆ ಎಲ್ಲ ಮಕ್ಕಳು ಪುರ ಗುಲಾಬಿ ಕೊರ್ವೇರಿ ಇದು ದೇತೋನ್ ಮಾರಿ ಕಣ್ಣನಿ ಕೊರ್ನೆ ಮಾತ್ರ ಗುಲಾಬಿ ದೇತೋ ನಡವೆ ಏರೇರ್ ಕೊರ್ನೆ ದೇತೊಂಡೆ ಬೆಲ್ಲಿ ಬೊಕೊಂಜಿ ನೇ ರಿಕ್ಷಾದ ಟೈರ್ ಬಸ್ ಕಾಪುಂಡ ಇಜ್ಜತ ಅಂಚನೆ ದೇತೊಂಡೆ ಬೆಲ್ಲಿ ಗೊತ್ತಾನತ ಕೊರಿಡಿ ಗುಲಾಬಿ ಕೊರ್ಪಿ ಚೊಂಟಿ ದೇ ಓಯ್ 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 ಒಯ್ ಬಾಬಾ ಕಾಲೆ ಸಂಗ್ ಸಾಂಗ್ ಸಾಂಗ್ ತಾಯ್ತ ಕಸಲೆ ದರ ದರ ಬಲ್ಲೆದಲೆ ಪರ ಪರ ತೋಳೆ ಏಯ್ ಆ ನೆಂಚಿನ ತೂಪುನು ಸುರುವೆ ಪೀಂಟದ ನಾವು ಆಯ್ತು ಬಾರಿ ರಾಜ ಈರಿನ ಸೀದಲ ಕೊಂಡ್ಕಾಂಡೆ ಆಸ್ತನ ಬತ್ತೀನಿ ಓಲ್ಲ ಪಜ ಮಂದಿರ್ ಮರ್ದಿ ತುಜೆ ರಾನ್ ಐಕ ಐ ಕತ್ತಿ ಬಕ ಇನಿ ನಮ್ಮ ಸುರದ ವರ್ಷ ದಿನತೆ ಹಾ ಅಂದ ಓ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಸೇಮ್ ಟು ಯು ಐ ಲವ್ ಯು ಐ ಲವ್ ಯು ಟು ಇನಿ ನಮ್ಮ ಬರ್ತಡೇನಾ ಬಕ ಆನಿವರ್ಸರಿ ಅತಿ ಏನೇ ಆನಿವರ್ಸರಿ ಹಾ ಆನಿವರ್ಸರಿಯಾ ಅಂಚ ಮಂಡ ಅಂಚ ಬಂಡ ಸುರುತ್ತ ಮದ್ಮದ ವರ್ಷ ದಿನ ಓ ಐಕಿತ್ತೆ ಆನಿವರ್ಸರಿ ಬಂದ್ಪುಣ ಅಂದ್ ಮಂತ್ರಿಲೆ ಇರೇಕೇಂಡ ಎಂಕಿಲ್ಲ ಇನಿ ಮದ್ಮೆ ಅದು ಒಂಜಿನೇ ವರ್ಷದ ಆನಿವರ್ಸರಿ ನಿಕಲ್ ನೀವು ಒಂಜಿನೇ ವರ್ಷದ ಆನಿವರ್ಸರಿ ಐತಲೆ ನಿಗಲು ರದ್ದು ಬಟ್ಟಿ ಪೊಯ್ಯೆ ಸಾರಿ ಮಾರಾಣಿ ನಮ್ಮ ಪೊಯ್ಯ ಸಾರೆ ಒಡೆ ಮಂತ್ರಿ ಬಂದಿರ್ ಆರ್ ಪಂಡರಿಂದಿರ್ ಪೋಪಿನ ಅರೆಗಂತೂ ಸೊಯಜ್ಜಿ ಇರೆಗ್ಲ ಸೊಯಜ್ಜಿ ಎಂಕು ನೇರ್ನಿ ಇಜ್ಜ ನೆರ್ಪುಜ ಇರೇ ಸೊಯ್ಯಿ ಅಂದು ರಾಜ ಯಾನಿರೆ ಗಿಡೇಗೆ ನಿ ಮೋಕೆಡ್ ಚಾಪ ತೊಂಬೈದೆ ಈ ರೀತಿ ಮೋಕೇರ್ ಬತ್ತಾಯ್ತಿನ ಅಂದು ಅಂಚ ನಕ್ಲಿಗೆ ಏರೆಗ್ಲ ತೋಜನ್ಲಕ್ಕೆ ಎಂಕು ಮೋಕೇರ್ ತಿನ್ಪಲೆ ಆವ್ ರಾಜ ಹತ್ತು ಮಾರೆ ಮುಗುಲು ಮೇಸ್ತ್ರಿ ಬುದ್ಧಿ ನಲ್ಲ ಬುಟ್ಟು ಚೇರ್ ಮಾರೆ ಸಾವು ಅಲ್ಲಯ್ಯ ಚಟ್ಟಿಡು ತಿಂಡಿ ಬತ್ತೊಂಬೈದೀನಿ ಸಂತೆ ಹೆಚ್ಚಿನ ಅವಸ್ಥೆ ಮಾರೆ ಶೇ ಅಯ್ಯೋ ಕಲಪುಂದುಲ್ಲಂಬೆ ಮಾರಾಣಿ ಒಂಜಿ ನಿಮಿಷ ಟಾಪ್ ಹಿಡ್ದಿನ್ ಪಾರ ಆಯ್ತು ಏ ಆಯ್ತು ಬೈನಿ ದಾದನ ಪಂಚ ಮನ ಪೋಯ್ ಓಲ ಮೈ ನೀರು ಮೈ ಪರ ಪೋಯ್ ನಾನು ಅತ್ತಿ ಆಗ ಮೈ ನೀರು ಮೈ ಬರ ಬತ್ತನೆ ಎಂಕಿ ತಿಂದ ಅಜ್ಜ ಅಲ್ಲ ಬತ್ತಿ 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 ಆಯ್ತಾತ ಹವಿಂಚಿನ ಅವು ಸಿಮೆಂಟ್ ಆವಡು ತಿಂಡಿ ಆವಡು ಓಲು ವೇಸ್ಟ್ ಆರ್ ಬಲ್ಯತ ಏನಾಕಲು ಸಾರನಾಲ್ ಪರ ಬೈದಿನ ಬಿಡಿ ಬೊಕ್ಕೆ ನೀ ಟಾಪ್ ಹಿಡಿಯರನ್ನ ತಿನ್ಪೋಯ್ರಿ ಅವಳ ಅಂದ ಮಾರೆ ಸಿಗಲೇನಾ ಸಾಯ್ತು ಹೋದ್ನೆ ಅತಿ ಇರೇ ಬೊಕ ವಾ ಮರ್ಲಿ ಅವು ಎಂಚಿನ ಚಟ್ಟಿಡು ತಿಂದ್ರೆ ಬತ್ತೊಂಬೈದಿನಿ ಅವಂದು ಒಂದು ಚಾವೊಡ್ಡಿ ಚಾನೆ ಚಾ ಚಾ ಯಾನ್ ಸುರುಕೆ ಎಂದೆ ಎಂದು ಚಟ್ಟಿಡು ತಿಂಡಿ ಬತ್ತು ಪುನನೇ ಎಂದೆ ಚಾ ಮಾತ್ರ ಸ್ಪಂಜಡೆ ಬತ್ತು ಪೋಡು ಎಂಜಿನ ಅವಳು ಸಾರನಾಲ್ ಪರ ಬತ್ತಾ ಇದ್ದೀನಿ ಇದು ಒಳ್ಳೆ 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 ಪಕೋಲುಲೇಡು ಒಂದೆರಡು ಬಾಜನುಂಡ ಪೋಲ್ತುಂಡ ಚಟ್ಟಿ ಬಟ್ಟಿ ಕೊಟ್ಟು ಬಿಡ್ದು ಒಂದೇ ಒಂದಿ ಸಾಮಾನ್ ತೋಜ್ ಮಹಾರಾಜ ನಮ್ಮನ್ನ ಸಾಮಾನ್ ತೋಜ್ಜ ಸಾಮಾನ್ ತೋಜ ಅಂದಾನೆ ಅವಳು ಅಟ್ಟೋಡು ಆತುಂಡು ಅಟ್ಟಡುಂಡು ಎಂಗೆ ಕೊಡೆ
ಈ ಉದ್ದಾತ ಅಂಚಾತ ಆ. ರಾಜ ಸಾರಿ ಯಾನ್ ಕಾಮಿಡಿ ಮಾಡ್ತೀನಿ ನೇ ಮಂತ್ರಿಲ್ಲ ಎಲ್ಲ ಅವಳು ಕೇರ್ದಿಲ್ಲವೇ ಸ್ಟೂಲ್ ಆತ ಆ, stool. ಯಾನ್ ಗನ್ಪೆ ಸುರುಕಾಯಿ ಉಲೇಕೊಂಡ್ರೆ ಅಲ್ಲಿ ಬೇಗ ಅವಳು ಮೇಸ್ತ್ರಿ ಬೇಲೆ ಪೋಪು ನಕ್ಲಿತ್ತೇಡ ಮಂಡೆಗೆ ಹಾಕಿಲ್ಲ ಕವ್ ಹಾಕಿ ಕೊಡ್ರಿ ಅಲ್ಲಿ ಚುರುಂತ್ಲೆಗೆ ಹಾ ಕೂಡ ಕೊನೆಯಲ್ಲಿ ಯಾನ್ ಬೊಕ್ಕ ಬರ್ತೀನಿ ರಾಜ ನಮ್ಮ ಟೆಂಪಲ್ ಪೋಯಿ ದೂರ ಟೆಂಪಲ್ಗೆ ಟೆಂಪಲ್ ಇದೆ ಅತ್ತೆ ಇನಿ ಎಂಕಲ್ಲ ಮದ್ಮೇದ ಹೊಸ ದಿನ ಎಂಬ ಟೆಂಪಲ್ ಹೋಗ್ನ ನಮ್ಮ ದೇವಸ್ಥಾನ ಹೋಯ್ ಏ ಅಣ್ಣ ಓ ದೇವಸ್ಥಾನ ಟೆಂಪಲ್ ರಡ್ಲ ಒಂಜೆ ಮಾರೆ ಅವೇರು ಒಂಜೆ ಮಲ್ದಿನಿ ಆವು ದುಂಬೆ ಒಂಜೆ ಎತ್ತು ನಾವು ಅನ್ನ ಆಂಡ್ ನಮ್ಮ ದೇವಸ್ಥಾನ ಹೋಯ್ ಐಡ್ ನಮ್ಮ ಪಿಕ್ಚರ್ ಪೋಯಿ ಕೂಡ ಹಾ ಒಂಜಿ ಆಸೆ ಬೋಡು ಈ ತಿಪ್ಪರೆ ಬನ್ನಿ ದೇವಸ್ಥಾನ ಹೋದಿರಲ್ಲ ಪಿಕ್ಚರ್ ಹೋಗ್ಬೇರ ಪಿಕ್ಚರ್ ಬರ್ತಿ ಪಿಕ್ಚರ್ ಕ್ಯಾನ್ಸಲ್ ರಾಜ ಪ್ಲೀಸ್ ಪೋಯಿ ಬರ್ತಿ ಪಿಕ್ಚರ್ ಬರ್ತಿ ಬನ್ನದ ಪ್ಲೀಸ್ ರಾಜ ಪೋಯಿ ಆಂಡ್ ನಮ್ಮ ಪಿಕ್ಚರ್ ಹೋಯ್ ಏಪ ಈರ್ನ ಈತ ಸುಲಭಡು ಲಾಕು ಓಪನ್ ಓಪನ್ ನಿಂಗೆ ಗೊತ್ತೇಜ್ಜಿ ಮಾರೆ ಈ ಮಂಡ್ರಗುಲ್ಲಿ ಮಾರಾಣಿ ಹಾ? ಇತ್ತೆ ನಮ್ಮ ಓ ಪಿಕ್ಚರ್ ಹೋಯ್ ಮಹಾರಾಜ ಅವು ಇತೆ ಉನೆಕುಲೆ ಪೆಪ್ಪೆರೆ ಪೆರೆರೆ ಪಪ್ಪನ ಅಲ್ಪ ಪೆರೇರೆ ಪಪ್ಪನಲ್ಪ ಬಿರೇರೆ ಅತ್ತಿ ಮಗ. ಜಾಲ್ಡ್ ಬಿರೇರೆ ಹಾ. ಪಿಕ್ಚರ್ದ ಪುದರ್ ಪೆಪ್ಪೆರೆ ಪೆರೆರೆ ಹತ್ತು ಮಾರೆ ಈತ್ ಬಂಗದ ಪೂರ ಪುದಾರ್ ದೀಪುನ ಅವು ದೀತು ನಾವೆಲ್ಲ ಆಂಡ್ ಮಲ್ಲಜ್ಜಿ ಅವೇ ಪಿಕ್ಚರ್ ಹೋಯ್ ತುಳು ಪಿಕ್ಚರ್ ಆತ ಅನ್ನಂದು ಮಾರೆ, ತುಳು ಇವತ್ತು. ಬೊಕ್ಕ ಐಕ್ ರಡ್ಡು ಟಿಕೆಟ್ ಬುಕ್ ಮಾಡಿ ಅವ ರಡ್ಡು ಮಲ್ಪೆ ಆ. ಸುರು ಉಲೇ ಫಾಡ್ ಮಾರ ಪಂಜು ಸರ್ ಮಾರಾಣಿ ಇರು ಉಲೈ ಬೋಲಿ ಯಾನ್ ಟಿಕೆಟ್ ಬುಕ್ ಮಾಡ್ತಾರೆ ಅಯ್ಯ ಎಂಕಲಿನಿ ಪಿಕ್ಚರ್ ಪೋಪಾ ಅತ್ಯ ಈ ಪೊಂಜೋಲಿಗೆ ಕನ್ನಡ ಹಾಕಲು ಪಿಕ್ಚರ್ ಪೂರ ಲೆತ ಓಪನ್ ಮಂಡ ಏತ್ ಖುಷಿ ಆಪನಾತ ಅಂದು ಎಂಕಲೆ ಎನ್ನ ಪಡೆದಿನಟ್ಟು ಪಿಕ್ಚರ್ ಪೋಡು ಯಾಲ ಪಿಕ್ಚರ್ ಪೋಪೆ ಉನ್ನಾನೆ ಪೋಪು ಒಡೆ ಬೋಪು ನೀರು ಒಡೆ ಬೋಪು ನೋಡಿ ಪಿಕ್ಚರ್ ಪೋಂಡ ಮುಳ್ಳು ಪಂಚಾಯತಿಗೆ ಏರ್ ಮಲ್ಪೇರಿ ಅವು ನಿಕುಲೆ ಮಲ್ ಇದೆಲ್ಲ ಮಾರೆ ಇದೆಲ್ಲಿ ಏನು ಎಂಕುಲೆ ನಾಲ್ಕು ಅವು ಪಂಚಗಜ್ಜೆ ಆತ ಪಂಚಗಜ್ಜಾತಿ ಮಗ. ಪಂಚಾಯತಿಗೆ ಪಂಚಾಯತಿ ಗಂಡ ಅವ್ ಮೀಟಿಂಗ್ ಮೀಟಿಂಗ್ ನಂದು. ಅವಿತ್ತೆ ಏರ್ ಮಲ್ಪಾರೆ ಅವು ಬರಿತಿಲ್ಲದ ಪುಷ್ಪ ಕಾಲ್ಪಿ ಅನ್ನ ಅಂಚನೆ ಬೊಕ್ಕೆ ಇತ್ತಿಗೆ ಈರ್ ಮಲ್ಪರ ಈ ರಾಜತೆ ಪಿಕ್ಚರ್ ಲೇಟ್ ಆಪುಂಡ್ಯಾ ಈರೆ ಮಲ್ಪರೆ ಯಾನೆ ಮಲ್ಪಾರ ಅನ್ನಂದು. ಅವು ಪೂರ ಬುಡಿ ಮಲ್ಪುಗ ಇನ್ನಿತ ತೆಡ್ಲು ಬನ್ನಿ ತೆಟ್ಲಿಚಿ ಪಡ್ಡೆಡನ್ ಚೂರ್ ಮೆಂಚುಂಡು ಬೊಕ್ಕೆ ಎಂಚಿ ಸಾವಿ ಅವು ತೆಡಿಯುಲ ಬಗೆಯಿನ ಅವು ಶೆಡ್ಯೂಲ್ ಆಂಡ ಹೋಯ್ ಬನ್ನಿ ಅವು ಒಂದು ಬುಕ್ ಒಂದು ಹೋಗಿತ್ತ ಮಹಾರಾಜ ಇನ್ನು ಮಧ್ಯಾಹ್ನದ ಒಂಜಿ ಪಂಚಾಯತಿಗೆ ಉಂಡು ಅವ ಅವರಿ ಖೈದಿ ಬರ್ಪಿ ಹಾ. ఆయన ಸರಿತಾದಿ ಕನ್ಪುನ ಜಿತ್ತು ಒಂಜಿ ಪಂಚಾಯತಿಗೆ ನಮ್ಮ ಬೇಲೆ ಅನ್ನಂದು ಆಂಡ ಮಲ್ಪುಗ ಅಲ್ತು ಪಕ್ಕ ರಂಗಮಂದಿರದ ಪರೋಟ ಎಂಕೊಂದ್ ಸಿಂಗಲ್ ಉಪ್ಪಾಡಿ ಏನಬೆ ಏನ ಪರೋಟ ಅವು ಸರಿ ಮಾಡ್ತು ಬರೀಲಿ ಅವು ಹೋರಾಟ ಅಂದ ಎಂಚಿನೇ ನೇ ಉನೇನು ಪೂರ ಎಲ್ಲ ಮಲ್ಲ ಕಲಾವಿದರು ತುಂಡ ನಮಕ್ ಎಂಚಾವು ಸರಿ ಮಾಡ್ತು ಬರೀ ಅವ್ ಪಂಡ ಇಂಗ್ಲಿಷ್ ಬರೆದು ಕನ್ನಡ ಅಂತ ಬಂಗ ಅಂದಪ್ಪ ಈ ರಡ್ನೆ ಮುಟ್ಟ పోತೀನಿ ನಿಂಗೆ ಸಮ ಗೊತ್ತು ಸರಿ ಮಾಡ್ತು ಬರೀಲಿ ನಮ್ಮ ಆಸ್ಥಾನ ನೋಡಿ ಏತು ಮಾತ ಕಲಾವಿದರು ಎಲ್ಲರ ಮಾತೆರ್ಲ ಒಟ್ಟ ಅವಡು ಈ ಸರ್ತಿ ಕುಟ್ಲಾಡು ಒಂಜಿ ರಂಗ ಮಂದಿರ ಆವಡೆ ಆಯ್ತು ನಮ್ಮ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಡಿ ಬೇತೆ ಬೇತೆ ಅಲ್ಪ ಪಕ್ಕ 7 ಗಂಟೆಗೆ ಹಾ. 7 ಗಂಟೆ ಒಂದು ಯುದ್ಧ ಇನಿ ರಾತ್ರಿ ಅನ್ನಂದು ಅವಾಯ್ ಅವು ಕ್ಯಾನ್ಸಲ್ ಮಾಡ್ಲಿ ಎಲ್ಲೊಂಜಿ ಮಿನಿದಿಲ್ಲ ಏಬಾ ಆಕುಲ್ ಫೋನ್ ಮಲ್ದೇರ್ ಬರ್ಫೇರ್ ಆಕುಲ್ ಬಯ್ಯಡಿ ಬಯ್ಯಡ್ ಬರ್ಫೇರ್ ಬಯ್ಯರ್ ಬರ್ಬೇರ ಬಯ್ಯರ್ ಬರ್ಬೇರ ಅಂದ್ ಬಯ್ಯಡ್ ಬಯ್ಯರ್ ಬತ್ತನೆ ಎಂಕ್ ಬುಡ್ಸೋದಿ ಹೌದೇಗಿ ಹಾ? ಹೌದೇಗಿ ಎಂಕ್ ದೈವಲೇ ಬೋರಂಡು ಕುತ್ತಲೆ ಬಂಡ ಆರ್ನೆರಿಯರ್ನ ದೈವಲೇ ಬೋರಂಡು ಎಂಚಿ ಜನ ಮಾರೆ ಯಾನ್ పోయిన ఎన్న మాము నెరేరా ಅತ್ಮರಿ ರಾಜತೆ రాజాండ ಒಂಜಿ పోరేಜೆ ಕತ್ತಾಳ ಸರ್ ರಾಜಾಂಡ ಒಂಜಿ పోರೇಜ ಎಂಕ್ ಬೋರಂಡು ಬೊಕ್ಕ ಒಂಜಿ ಯಾನ್ పోయిನ ಅವ್ಲು ತೋಜಿದ್ ಬರಂದ ಈರ್ ತೋಜನಿಲಕ ಹೋದ್ ಬಲಿ ತೋಜಂದಿಲಕ ಯಾನ್ ಇರ್ನ ಜ್ಞಾಪನ ಇಲ್ಲ ಅವ್ನಿ ಆತ ತುಂಬೋಯರ ಆಂಡ್ ಬುಡಿ ಕ್ಯಾನ್ಸಲ್ ಬರ್ಚಿ ಕ್ಯಾನ್ಸಲ್ ಆಂಡ್ ಗಂಟೆ 12 ಗಂಟೆ ಆಂಡ್ ಆಯ ಬರ್ಪಿನ ಬರ್ತಾನೆ ವಿಡಿಯೋಲ್ಲಿ ಸೈನಿಕೆ ಇತ್ತಾವೇನಿ ಇತ್ತೇನೆ ಮಾಡ್ಬೋಣ ಒಕ ಪಿಕ್ಚರ್ ಲೇಟ್ ಅವನ್ನತ ಪಿಕ್ಚರ್ ಲೇಟ್ ಆಪಿಗೆ ಆನ್ ಲೆಪ್ಲಿ ಲೆಪ್ಲಿ ನಮ ಓ ಅರೆ ಅಲೆ ತೋಲ ದುಸ್ತಾನ್ ಮಹಾರಾಜ ಅಪ್ಪಳ ಕೊರ್ಲೆ ಅಪ್ಪಲ ನಿನ್ನ ಪಪ್ಪಡಗೆ ಮಣ್ಪಂದ ಕುರುಂಡ ನಕ್ಕುರ್ಲ ಕೊಡಪುಂಡು ಅತ್ತೆ ಆಯ್ದಾನೆ ಅಂಚ ಆಯ ಪಂಡ ಕಂಡೊಡ್ತಿದ್ದು ಡಿಸ್ಕ್ ಬೆಂಡ್ ಆಚಿ ಅತ್ತೆ ಅವು ಡಿಸ್ಕ್ ದಾನೆ ಬೆಂಡಾತೀನಿ ಅವ್ ಕಂಡೊಡಿತೋಚಿದ್ದೀನಿ ಅನ್ನ ಆ ಡಿಸ್ಕ್ ದ ಬೆಂಡ್ ದೆಪ್ಪರ ಅವನ್ನ ಬೆಂಡಿಗೆ ಎಪ್ಪಲವರ ಕೂಡ ಕಂಡೊಡಿ ಬರೋಡ ఆయన అత్తే ఆయన కొంచెం బుద్ధి కలుపుకోండి ಅಲ್ಲ ಮತ್ತೆ ಮತ್ತೆ ಬೇಟೆಗಾರರ ಬೇಟೆಯಾಡೋ ರಣಬೇಟೆಗಾರ ಬಂದ ಬಯಲಾದವರು ಇಳಿಸೋ ಬಾರ
ಇದೆಲ್ಲಿ ಎಗ್ ಬೋಡಿಗೆ ಇದೆಲ್ಲಿ ಎಗ್ ಬೋಡಿಗೆ ಇದೆಲ್ಲಿ ಅಕುಲೇನೋ ಕೊರೋನಾ ಇದೆಲ್ಲಿ ಯಬ್ಬ ಉನೆ ಟೆಂಕ್ ಬಾರಿ ಬೋಡಿಗೆ ಅವನು ಏನಿತ್ತು ಅವು ಕೊರೋನಾ ಆತ ಕೊರೋನಾ ಅವು ಚೀನಾದ ಒಂಜಿ ಸೀಕ್ ಬೈದ್ರಿ ಹತ್ತು ಮಾರೆ ಮಗ ಯಾನಕುಲು ಅರ್ಜನ ಕೊರೋನಾ ಏನ್ ನೀವು ಅಂಟನ ಅಂಟಗೆ ಅತ್ತಿ ಮಂತ್ರಿಲೆ ಆ? ಇಡಲಿ ಆ? ದೇ ನಮ್ಮ ಕಲ್ವನ್ ಬರ್ತಾರೆ ಪೊಲೀಸ್ ನಾಯನ್ ಕಡಪುಡಿ ಅನ್ನ ಅನ್ನಂದು ಉನ್ನೇನೆ ಕಲ್ವೇನೆ ಪೊಲೀಸ್ ನಾಯಿಗೆ ಸಂಕಲೆ ಬಾರ್ದು ಒಯ್ತ ಬತ್ತಿಲ್ಲ ಕಾಣ್ರಿ ಇರ್ಗುಲ್ಲಿ ಅಂತೇನೆ ಗುಲ್ಲಿ ಗುಲ್ಲಿ ಅತ್ಮೆ ದೂರ ನಾಯಿ ದೂರ ಚಿಚ್ಚಿ ಮಾಲ್ ಬರ್ಲೆ ತೋಪನ ಹತ್ತು ಸುಳ್ಳಾಯ ಪರೆ ನಬಿ ಈ ಸೇವಕ್ಕೆ ಆತ ಆ. ಈಟಿಗೆ ತನ್ಬೆ ಈಟಿಗೆ ತನು ಹಾ ಎನ್ನ ಈಟು ಕೊರಿಯ ಅವು ಬಲ್ಲಾಯ ಮಾಡು ಬಾರು. ಹೆಚ್ಚಿ ಸಾದಿ ಅತ್ತೆ ಏನೇ ಮಗಲ್ ಅವಸ್ಥೆ ಏನ ಆ? ನೇ ఆయన ఇత్తేనే బికార్ నాట్యాడు ఉండాలి ಓಲು బికార్ నాట్యాడు ಬೇಕಾದ್ರೆ ಕಟ್ಟೇರು ಹಿಡಿದ್ರೆ ಪಂಪ್ ಹೇಳುಂಟದ ನಾತು ಒಂದು ರಟ್ಟು ಕರ್ಪ ಬೆಚ್ಚಿದಾಡು ಮಾತು ಕಾರ್ ಹುಲ್ಬೆ ಮನ್ಪಂಡೆ ಮಂಡೆ ಸಮಾಧಾಂತಿನಿ ಬುಗಿ ಇರ್ಲ ಒಂಜಿ ಎಂಚಿನಿ ಅವು ಬಿಕಾರ್ ನೆಟ್ಟೆ ನಾವು ಕಟ್ಟಕಟ್ಟೇತ ఆండు పో కట్టకట్టుడు ఉంటు ಹೋಂತು ನಿಕ್ಲೇನ್ ಪುರ ಬತ್ತೊಂದು ಮಾರೆ ಹೋ ಅಂಚು ಅಂಚು ಏತ್ ಬಂಗಾಪುರ ಗೊತ್ತುಂಡಿ ఆయన చొంటగలు ಸೆಂಟ್ರಿಂಗ್ ಡ್ಯಾಡ್ మాట్లాడ ఆ? నే ఏరుంటారే ಹತ್ತು ಮಾರೆ ಓ ನಿಕೇನ ಮಂಡೆ ಸಮಾಜ ಬೇ ಆಯನ ಉಂತಂಬೆ ಕೈದಿ ಆಯತ ಬೇ ಓ ಸಾರಿ ಹಾ ಅಯ್ಯೋ ರಾಮ ರಾಮ ಮಲ್ಬುದಿಲ್ಲ ಆಟಬೆ నే అపుర బుడి మంత్రిలే ఆ? బుడి నే ఆయన విచార తాతను ವಿಚಾರ ಉಂಡ ಏನ ಹಾಲು ವಿಚಾರ ಉಂಡ ಇಡಲಿ ಹಾ ಆಯಂಡತಿ ಬೊಡೆದಿನ ಸರಿ ತೂಪುಜಿ ಅಂದ ಬೊಡೆದಿನ ಸರಿ ತೂಪಿನೆಜ್ಜೆ ಅಂದ ಕೇನ್ ಕೇನಿ అన్నవే ఈ బొడేదిని సరితువన్ జన ఏయ్ కేశవ కేశవ ಲೆಪ್ಪುನತ ನಿನ್ನನ್ ಲೆಪ್ಪುನ್ ಮಾರೆ ಏನಂದೆ ಲೆಪ್ಪೇರಿ ಸರ್ ಕೇಶವ ಕೇಸವತ್ತು ಸರ್ ಯಾರು ಏ ಏರು ಸರ್ ಮಾರೆ ಮಹಾರಾಜೇರು సారీ ರಾಜಾ ಸರ್ ಯಾನು ನಮ್ಮಾರೆ ಏರು ಸಾರ್ ಮೇ ಏನು ಇಂಟರ್ವ್ಯೂ ಬೈದಿನ ಮೂಲು ಹತ್ತು ಈ ಆಡಿಷನ್ ಬೈದಿನ ಕಾಲಿ ಮಹಾರಾಜ ಬನ್ ಕಾಲಿ ಮಹಾರಾಜ ಯಾವ ಕಾಳಿ ಮಹಾರಾಜರೇ ಮಹಾರಾಜನ್ ಕಾಲಿ ಮಲ್ತೆತ್ತ ಎಂಕ್ ಪಿಕ್ಚರ್ ಬಾಳಜ್ಜ ಅತ್ತು ಯಾನು ಪನ್ನೆ ಏನ ಪನ್ಪಿನಿ ಮಹಾರಾಜ ರೇವನ್ ರನ್ನಿ ಆಂಡ್ ನಮ್ಮ ರೇಪನ್ ರೇ ಸೇರ್ಕೋಲ ಮಹಾರಾಜರೇ ಹಾ. ಎನ್ನ ಪುದರ್ ಭೋಜೆಂದು ಹಾ. ಯಾನುಂಡತಿ ಅಲ್ಪ ಕುಟ್ಟರ್ದಿನಟ್ಟೆ ಕುಟ್ಟರ್ದೊಂದಿತ್ತ ಹಾ. ನನ್ನ ಆಜಡ್ಗ ಅಂದು ಪನ್ನಗ ಇನ್ನು ಉಷ್ಣಜೀವಿ ಏನನ್ನು ಒಯ್ದೊಂಬತ್ತಿನಂತ ಏರಿ ಏರಿ ಉಷ್ಣಜೀವಿ ಉಷ್ಣಜೀವಿಯ ನಾ ಬೊಡೆ ಜೋಕ್ಲೇನ್ ಎಡ್ಡೆಡ್ದು ನೋಡು ಐಜಿನಲ್ಲ ಉಷ್ಣಜೀವಿ ನಾ ಎನ್ನ ಬೊಡೆದಿನಿ ಯಾನ್ ಏತು ಪೊರ್ಲುಡು ತೂವನ್ವೆ ಗೊತ್ತುಂಡ ಅಂಚ ಪೊರ್ಲುಡು ತೂವ ನೋಡು ಗೊತ್ತಾನತ್ತ ಹಾ ಹೌದು ಸರಿ ಬರ್ಬೇಕ ಇದುರ ಹೊಡಿದೀನಿ ಪೊರ್ಲು ತಗೊಂಡ್ರೆ ಏರ್ನ ನೀರ್ನ ನಿನ್ನ ಬೊಡೆದಿನ ಪೊರ್ಲುಡು ತುಲ ಬನ್ನಿ ಬ್ಯಾರು ಅವೇನು ರಪ್ಪದೆ ತೊಂಡಿ ಏ. ನಮ್ಮ ಮಾನವೇರೆ ಹಾ. ನಮ್ಮ ತಪ್ಪು ಮಲ್ಪನ ಸಹಜ ಹಾ. ಅಂಚ ಬಂದ ಮಲ್ತೊಂದಿತ್ತಿನ ತಪ್ಪನೆ ಮಲ್ಪರಬಲ್ಲಿ ಅವ ನಮ್ಮ ಫ್ರೆಂಡ್ಸ್ ಲೆಕ್ಕ ಮಲ್ತೊಂದಿತ್ತಿನ ತಪ್ಪನೆ ಗಡಿ ಗಡಿ ಮಲ್ಪರಬಲ್ಲಿ ಮಹಾರಾಜ ತಪ್ಪು ಮಲ್ತುಂಡ ಮಾತ್ರ ತಪ್ಪು ಏ ಈ ಬುಗ್ಗೆಯಲ್ಲಿ ಕೈದಿತ್ತಿನೇ ಮಲ್ಲ ತಪ್ಪು ಮಹಾರಾಜ ಇರೇ ಕೊಂಚ ಬುಗ್ಗೆಯಲ್ಲಿ ಕೈ ಬಣ್ಣಗಳು ಗೊತ್ತಾಪುಜ ಎಂಕ್ ದೇವರನಾಜ ಗೊತ್ತೇ ಅತಿ ಚಾನೀರಿ ಸ್ಪರ್ಶ ಇದ್ದೀರಿ ಸೈದಾರ ಏನ ಗೊತ್ತಾಪುಜಿ ಆತು ದುನ್ನದ ಹುಲ್ನಲ್ಲ ಗೊತ್ತಾಪುಜರಿಗೆ ಹಾ. ಕೇನಿ ಆಯ್ ಬೊಡೆದಿನ ಸರಿ ತೂಪುಜೆ ಕೇನಿ ಈ ಬಡೆದಿನ ದಾರ ತುಪ್ಪು ಜನ ಬಡೆದಿ ಬಂಡ ಏರು ಏರು. ಬಡೆದಿ ಬಂಡ ಅರ್ಧಾಂಗ ಇತ್ತಿ ಲೆಕ್ಕ ಏಯ್ ಅತ್ತ ಎಂಚಿ ಸಾವಿ ಬೊಡೆದಿ ಬಂಡ ಅರ್ಧಂಗಿ ಅತ್ತನೆ ಬೊಕೇರ್ ಮಾಮ್ಯ ಅಲ್ಲಿರ್ಲ. ಹಾ, ಹಾ, ಹಾ. ಬೊಡೆದಿ ಬಡೆದಿ ಹಾ. ಅರ್ಧಾಂಗಿ ಹಾ. ಮುರಾಣಿ ಹಾ ಮೊರನಿ ಕೋರ್ದ ಕಟ್ಟದ ಕುಲ್ಮೆ ಮನ್ಪಂದೆ ಮುರಾನಿ ಹತ್ತು ಮಾರ ಅವು ರಮಣಿ ಅಯ್ಯೋ ಈ ರಮಣಿ ಹಾ ಮೊಕ್ಕಲಿಗೆ ಮಾತನಮ್ಮ ಹಾ ಸೀರೆ ಕೊರಡು ಸೀರ ನಿನ್ನ ಪಪ್ಪಾಗೋರು ಅರೆ ಲುಂಗಿ ಕೊರಡು ಎಂಚಿನೇ ಬೊಕ ಏರೆಗ್ ಮೊಕಲೆಗ್ ಬೊಕ. ಆಗಿ ಪುನ್ ಒಂಜಿ ಬೊಡೆದಿ ಅತ್ತ ಹಾ. ಅಲ್ಲ ಬಗ್ಗೆ ಬನ್ನಿ ಆ ಇತ್ತ ಆಗಿಪ್ಪು ಒಂಜಿ ಬಡೆದಿ ಒಂಜಿ ಬೊಡೆದಿ ಯಾಕೇನ್ವೆ ಅಗೇನ್ ತೇನಿ ಪೂಜಾ ಇತ್ತ ನಿಕ್ಕಿರ್ಪುನ ಒಂಜಿ ಬಡೆದಿ ಅತ್ತ ಆ ಬಡೆದಿಗೆ ಗೌರವ ಕೊರೋಡು ಗೊತ್ತಾಂಡತ ಒಂಚೂರು ಅರ್ಥ ಮಾಡ್ತಾನು ಸಂತೆ ಹಾ. ಯಾನೊಂಜಿ ಪನ್ಪೆ ಬಣ್ಣ ಏನು ಫ್ರೆಂಡ್ಸ್ ಲೆಕ್ಕ ನಮ್ಮ ಅರ್ಥ ಮಾಡ್ತಾನು ಹೋಗುಳ್ಳು ಹಾ. ಒಂಚೂರು ಅರ್ಥ ಮಾಡ್ತಾನು ಆಯ್ತು. ಯಾನ್ ಪಂಡೆ ಅವನ್ ಸುರ್ಕೆ ಬರೋಣ ಪಣ್ಯ ಬೇಲೆ ಕೊಡು ಅಲ್ಲ ಇಲ್ಲಿ ಪುನ್ ಸರಿ ಆತ ಈ ಬಾಣ ಸರಿ ಆತ ಈನ ಹಾಸನ ಕುಲ್ದಿನತೆ ಹಾಸನತ್ತು ಸಕಲೇಶ್ಪುರ ಅವಲ್ತುಲೆ ಲಕ್ಕವೇ ಆ ಎಡ್ಡೆ ತಪಸ್ಸು ಬೂದು ಕುಲ್ಲೆ ಬಗುಲ್ದಿ ಮುಳುಂತಾರೆ ಈರ್ ಬಂದೆತ ಬೋತು ಕುಲ್ಲು ಅಂಚ ಕುಲ್ಲು ಬಣ್ಣ ಬೋದು ಕುಲ್ಲು ಕಾಯಿ ಕಾಯಿನೇ ಮರ್ಯಾದೆ ಉಂಡು ಸುಂದರಕಾಯ
ಹಲ್ದಿ ಚಂದನ ನಾನೇ ನಿಮ್ಮ ಸ್ಯಾಂಡಲ್ ಮಮ್ಮಿ ಮಮ್ಮಿಯ ಪಪ್ಪಾತ ಹೊಯ್ಡೆ ಹಾಗೆ ಬೋ ಆಯ್ಬೋದು ಕುಳಿದೆ ಆಯ್ತು ಬಾಡಿ ಬಾಡಿ ಬೋ ಅಡೆ ಬೋ ಚಾನ್ಸ್ ఆయన కుడిని తప్పు ಏನು ಉಂಟು ఆ జోకులే మా తాకుని జోకులే ದುಷ್ಟೇ దుష్ట కేన్ ಜೋಗ್ಲೇ ವಾಕು ಯಾಕೆ కూడా చించబలి ಅತ್ತ ಮೇ ಪೋಜ ಈ ಜೋಗ್ಲೇ ಮಾತಾಕುಣ ಪಾಪ ಅವಳ ಬಡುಟು ಅಗ್ಲೇ ಬೇಡಾಮಿಗ ಅವಳ ಪಾಪ ಎಲ್ಲೆಲ್ಲ ಕುಡಿಕಲೇಗೆ ಕುಡಿಕುಲೇರಿ ಆನಾ. ಕುಡಿಕುಲೇರಿ ಎಂತ ಜೋಕ್ಲೆ ಕುಡಿಕುಲೇರಿ ಏರಿಯವು ఈ తిరిచెప్పు మారే ಮಹಾರಾಜ ಪೇಟೆ ದಿನ ಸೈಪರೇ ಮಂತ್ರಿಲೆ ಆ? ಯಾನ್ ಅಂಚಿನ ದಾದವಂಡಿ ಏನಂಡು? ಅವು ఆయననేత వంశದ ರಡ್ಡು ಕುಡಿಕುಲು ಯಪ್ಪ ವಂಶದ ಕುಡಿಕುಲು ಬನ್ನಿ ఈ రంచపన్య ಅಂದು. ఇది మండే సమజ్జి ಹಾ. ಎಲ್ಲೆಲ್ಲೆ ಶಬ್ದ ಬನ್ಲೆ ಜೋಕುಲ್ ಬನ್ಲೆ ಆಗ ಅರ್ಥ ಆಗುಜ ಏನೋ ಈರ್ನ ಕನ್ನಡ ಬರೆಂಚಿ ಯಾಕೇನು ಯಾಕೇನು ಕೇಳಿ ಪ್ರತಿ ಸಾರಿ ಭೋಜ ಭೋಜ ಜೋಕ್ಲೆ ಮಾತಾ ಕರೆಯಲ್ಲಿ ಬಲ್ಲಿ. ಜೋಕ್ಲೆ ಮಾತಾ ಕರೆಯಲ್ಲಿ ಅಂಚೆಲ್ಲ ನೀ ಕೊಂಚ ಹಾಕೊಡೊಂದು ಮನಸ್ಸಂಡ ಹಾ. ನಿನ್ನ ಬೊಡೆದಿಗ ಎನ್ನ ಜೋಕ್ಲೆ ಮಾರೆ ಶಾಂತಿ ಯಾನ್ ಕೇನ್ವೆ ಶಾಂತಿ ಶಾಂತಿ ಅವ್ಯಾರು ಶಾಂತಿ ಬರಿತಿಲ್ಲದನ ఆయన బొడెటి బేవు అతే ఓ అలే ఆజన ఓడు అలే నూర్దు గుందిని ಮಂಡ್ಯ ಸಮಾಧಾಂತಿನ ಎಣ್ಣ ಸೊಯಚೆರಿಗೆ ಹಾ. ಅತಿ ಎಕಡ ఆయన ಬೊಡೆದಿನ ನಮ್ಮನೆ ಪುಗಾರಿ ಅಂತೆ ಹಾ. ಇತ್ತೆ ಬೊಡೆದಿಗೆ ಆಕಾರ ಬನ್ನೊಂದುಲ್ಲ ರಾತಿ ಯಪ್ಪ ಯಾನ್ ಅಂಚೆ ಬಂದೆ ಹೊಗೇನ ಅವು ಯಾನ್ ಬಂದಿನತ್ತು ಮಗ. ಒಲ್ಲ ಇಮೆ ಬಂದಿತ್ತು ಆಂದ್ ಬಿಡು ಏರೆ ಏರೆಲ್ಲ ಆಕಾರ ಅಲ್ಲಿ ಭೋಜ ಭೋಜ ಏರ್ಲಾ ಕರೆಯಲ್ಲಿ ಹಾ. ಏರ್ಲಾ ಕರೆಯಲ್ಲಿ ಹಾ. ಎಂಕಿಲ್ಲ ಅಯ್ಯೋ ಈ ಬಲ ವ್ಯವಸ್ಥೆ ಮುಳುಂತು, ಮುಳುಂತು, ನಿಮ್ಮ. ಮುಳುಂತು. ಓ ಮೌಲ್ ಉಂಟು ಜಾಗ್ರತೆ ಬೋ ಮರ್ಲಿ ಮಾರೆ ಆಯ್ ಬೋರ್ ಹತ್ತು ಬೇ ಈ ಜನ ಕುಡೋಡೆ ಬೋಡ್ಬೆ ಹಾ? ಈ ಜನ ಕುಡೋಡೆ ಬೋಡ್ ಅಲ್ಲ ಗೂಡು ಸೇರಿದೀನಿ ಬಲೆಂಜಿ ಬಲೆ ನೆಟ್ಪಿ ಏರ್ಪುನ್ ಕರ್ಮ ಬಲೆಂಜಿ ಬೋಡಿಗೆ ಎಂಜ ಬೋಡಿಗೆ ಈರ್ನ ಬೇರೋಡು ಎಂಕ ಮಿತ್ತಿತ್ತಿನ ಪೂರ ತಿರ್ತು ಬತ್ತಿಲ್ಲ ಕಾಣ ಎಂಕ ತಿರ್ತಿತ್ತಿನ ಪುರ ಮಿತ್ತು ಬೋನು ಕೇಳಿ ಕೇಳಿ ಅವನು ಏನಗೇನು ಆಯೇ ಮೂಕು ಊಟ ಬರ್ಪುನ್ ಮೂಕು ಊಟ ಅಂದ ಮೂಕು ಊಟ ಬರ್ಪುನ್ ಅಂದ ಕೇಳಿ ಕೇನುವೆ ಭೋಜ ಈ ಮೂಕದ ಮಾತ ಪಾರ್ಪುನ ನರಕ ಕೇಸಿಗೆ ಹೆಂಗಿನಿ ಅಮೂಂಕದ ಬರ ಬರ್ಪೇರಿ ಹೇ. ಹತ್ತಾವ ದಪ್ಪ ದಪ್ಪದ ಜಪ್ಪುವ ಆ ಜನ ಖಾಲಿ ನಾಯ್ದ ಪಿನ್ ದೊಂಕಿನ ಮಾರೆ ಇಮೆ ಅವೇನು ಒಕ್ಕೊಂದು ನವೆ ಏ ಅಕಲೆಗ ಪಂದು ಈ ದಾಯವೇ ನಕ್ಕೊಂದುಲ್ಲ ಬೇ ಯಾ ನಕ್ಕಿನತ್ತು ಬೊಕ. ಯಾ ನೀಟಿಡ್ ಹೊಕ್ಕಿನ್ ಏ ಕುಲ್ಲು ಮಣ್ ಪಂಡೆ ದೇವು ಚಿಕ್ಕ ದೀಪತೆ ದೇ. ಯಾನ್ ಪಂಡೆ ಮೂಕು ಊಟ ಪರ್ಪೆಂದು ಆ ಬರ್ಪೆ ಹಾ. ಹುಡುಕೆ ಹುಡುಕಿ ಇದೇ ಬಗ್ಗೆ ಯಾಕಡೆ ಬಗ್ಗೆ ಎಕಡೆ ಬಂತೆ ಆನೆ ಅನ್ಕೇನು ಕೇನುವೆ ನೆನಗೇನಿ ಅತ್ತಮೆ ಈ ಪರ್ಪುಂದೆ ಅಲ್ಲೇ ಅವ ಅಕ್ಕೆರ ಬುಜಿ ದೈಕ ಬಾರ್ಪುಡಿ ఏడమే పెద్ద మాతిర్ని ఏడమే పెద్ద మాతిర్ను బొక యానుప్న మహారాజా పెద్ద మాతిర్ను బోర్డండ రడ్డు పెట్ట ఆకు ಹಾಕಿ ಏರ್ ಮೇ ಮಹಾರಾಜ ಆಕರೆ ಅನ್ಪುಣ ಬೈ ಯಾ ನಂಚ ಬಂಡೆನಾ ಬೊಕೆಂಜಿನ ಸಾರಿ ಮಹಾರಾಜಾ ಐ ಲವ್ ಯು ಏ ಐ ಲವ್ ಯು ಏ ಮಂಗಟವನ್ ಏನ ಮಂಗಟವನ್ ಮೇ ಏನನ್ನ ಕೆರ್ದು ಆ ಸೀಟ್ ಇಡ್ಬೋದು ಕುಳ್ಳು ಕಾಂದು ನಡುವೆ ಅತ್ ಬೇ ಹಾ. ఆయన పుదరించిన ఆయన భోజ- అత్ బే ఈ మూకు ముట్ట పరపత నీకు నాచిగా పూజ మారే ಅವೇ హవే కేని కేనాన ಈ ಅಂಜ ಮುಂಗು ಮುಟ್ಟದೆ ಬರ್ಬಿನಿ ನಿಕ್ ಅಂಚಲ ಒಂಜಿ ಪರೋಡು ನಾಂಡ ಹಾ. ಒಂಜಿ ಬೊಡೆದಿ ಜೋಕಲೆಲ್ಲ ಕೊನೆ ತುಕುರು ఏ ఎచ్చిన రాజే మారే ఆత్మ. ఎన్న బుడి జోకులు దాక అంటుకోడు మారే బర్రేకి ಏನ ಬೊಡೆ ಜೋಕ್ಲಿ ಎಂಜ ಕಂತ ಕೊರ್ಪಿನಿ ಅಂಜತ್ತಿ ಬೊಡೆದಿ ಜೋಕಲೆಲ್ಲ ಕೊನೆ ತುಕುರ್ನ ಅಕಲ್ನ ಫ್ಯಾಮಿಲಿ ಒಂಜಿ ಖುಷಿ ಟಿಪ್ಪು ಜಾ బుజెట్ ఉప్పుజి అగుల్ బజెట్ ఉప్పేర్ ಏನ ಅನ್ಪಿನಿ బొకెంచిన ఆయన స్ప్రైట్ కంత కొర్పున బర్రే ಬೊಗೈನ ಅವ್ ಮಾಲು ಮಾರೆ ಅವ್ವ ಬೊಕೆಂచిన ಹುಡುಕೆ ಹುಡುಕೆ ಪರವಲ್ಲಿ ಪರವಲ್ಲಿ ಹಾ. ಪರ್ನ ಜೈಲುಗಳೋಡವು ಹಾ. ಜಾಗ್ರತೆ ಅನ್ಪು ಜಾಗ್ರತೆ ಅನ್ಪು ಜಾಗ್ರತೆ ಅನ್ಪು ಅಂಚ ನಾಲ್ಕು ಸಲ ಜಾಗ್ರತೆ ಅನ್ಪರೆ ಅವ್ ಜಾಸ್ತಿ ಅನ್ ఆయన ಕುಡೋನ್ ತಪ್ಪುಂಡು ಏನು ಉಂದು ಮೇಯ್ನು ಏನು ಆಯ್ ರಾತ್ರಿಡಿ ಲಕ್ಕ ಒಂದು ಬರ್ಪಿನಿ ಏನು ಅನ್ಪಾರ ಬೊಕೈನ ಅಂದ ಕೇನಿ ಕೇನಿ ಕುಡಚಿ ದೇ ವಿಠಲಣ್ಣ ಯಾನು ಮಾತ ತಪ್ಪನ್ನು ಕ್ಷಮಿಸವೆ ಈ ತಪ್ಪನ್ನು ಖಂಡಿತವಾಗ್ಲೂ ಕ್ಷಮಿಸವೆ ಭೋಜ ಹತ್ತಮೆ ಈ ರಾತ್ರಿ ಜೆತ್ತಿ ತಿನ್ನಗ್ಲೇನ್ ಪೂರ ಲಕ್ಕ
ಒಂಜಿ ಕಾಂಡೆ ಚೋತ್ ಬತ್ತ ಗೆತ್ತಿದ್ದೆ సార్ మహారాజరే యానుండతే రాత్రి 1 గంటే చేస్తున్న కాడే ఆజీ గంటే లక్కురు అంత ಅವಳ ಬುಡದ ಲಕ್ಕಣ್ಣ ಮಾತ್ರ ಲಕ್ಕುರು ಪಾಪೇ ಮಹಾರಾಜ ఆయన బొడిది లక్కన్న మాత్ర లక్కుండే ಈ ಪಕ್ಕಡೆ ಅಪಾದಾನ ಬರಲಿ ಪಾಪ ಆಯ್ ಬೇಗ ಲಕ್ಕು ಹೇಗೆ ಸಾರಿ ಭೋಜ ಸಾರಿ ಮಂತ್ರಿ ಪಂಡೇರಿಂದ ಅನ್ಕಂಡೆ ನಾನು ತಪ್ಪೇನಾಡವ ಮಲ್ಲಜ್ಜಿ ಜೋಜ ಜೋಜ ಯಾನ್ ಜೋಜನ ಯಾನ್ ಜೋಜಗೆ ಜೋಜ ಆಂಡ್ ಜೋಜ ಗುಬ್ಬಿ ಎತ್ತ ಜಾ ಬರವಲ್ಲಿ ದೇವು ಜೋಜ ಗುಬ್ಬೆ ಅಂದೆ ಬೊಕ ಹಾ ಯಾನೇನ ಬನ್ನಿ ಏನ? ಆ ರಾತ್ರಿ ಡಿಜೆ ದಿನಕ್ಲೆ ಲಕ್ಕವ್ ಬರ್ಪೆ ಬಕ ಲಕ್ಕವ್ನೆ ಕಂಡುನು ಓ ಕಂಡುನು ಹಾ. ಓ ಕಂಡ್ರಾ ಕುಟ್ಟಿ ಏನೇ ಅವಳು ಆಯ್ತು ಏ ಕಂಡ್ರಾ ಕುಟ್ಟಿ ದಹೈ ಲಕ್ಕೊಂಡಿ ಅಲ್ಲೇ ಅಜ್ಜಿ ಯಾನ್ ಸತ್ಯ ಲಕ್ಕದಿ ನಿಚ್ಚಿ ಬಕ ಸತ್ಯ ಇತ್ತಲ್ದೆ ಏನ లక్కదిజ మహారాజరే మరి ನಮ್ಮ ಕುಂಟಾರ್ದು ನಲ್ಪ 4 ಬಾಲ್ ದಿತ್ತನಿಯೇ ಏರ್ನ ನಮ್ಮ ತಾವು ನಿನ್ನ ಎನ್ನ ಹಾ. ಕುಂಟಾರ್ದು ನಲ್ಪ 4 ಬಾಲ್ ದಿತ್ತನ್ ಅವೆನ್ನ ಕಂಡದೆ ಆತೇನ ಇತ್ತಿನ ಒಂಜಿ ಚಟ್ಟಿ ಏರ್ನ ಎನ್ನ ಅವೆನ್ನ ಕಂಡದೆ ಏ ಇದೆಲ್ಲ ಚಡ್ಡಿ ದಿಕ್ಕನ ಅತ್ತಮೆ ಇತ್ತ ನಿಂದ ಇತ್ತಿನ ಒಂದೇ ಚಡ್ಡಿಯ ಅವೆಲ್ಲ ಲಕ್ಕದ ಬತ್ತೋತೀನಿ నీకొంచెం విషయం అనిపే ఈ బసలేగు పాడి నువ్వు దొంప చెత్తుండా బసలేగు బలానే చెత్త బలండు ఐటు ఓండు బల అది రాలేదు అవు సయ్యాడు ఆయన కండు నేను తಲೆ సురుకు ಈಗಲ್ಲ ಮನ್ಪಂದು ಉಂತಲ್ಲಿ ಹೆಂಗಿನ ಕಂಡು ನೋಂತಾವ್ ನಾನು ಏತಂದು ಉಂತಾವಲಿ ದೇ ಒಂತೆ ಕಪ್ಪ ತಿನ್ನ ಟ್ಯೂಬ್ಲೈಟ್ ನಾಂಡಲ್ಲ ಪೊತ್ತಾವ್ నేను ಉಂತಾವಲಿ నేను ఉంటారావి నేను ఉంటారా నేను ఉంటారా అన్నాడు తాతయ్య కండాడు ఏతి సామాన్ కండి ఇల్లాడు సామాన్ ఫుల్ అయిన కండి బొక్క కొనత్తు కాకలే కొరువి ఏ ఇదే ఓ ఎంచినే అంచ బుడ్పున ఇత ఆయన బుడ్డు బుడ్పర సీదా ఆయన సురు తప్పు మల్పును అతగా నేను గట్టిని బరెబాడ్ಲಿ ಬರೆ ಬಂಡೇನ ಕಾರ್ಪ ಬೆಚ್ಚಾಂತು ಜಿಕ್ಕ ದಿಲ್ಲೆ ಬನ್ನೆತ್ತು ಒಂಜಿ ಗಟ್ಟಿದ ಶಿಕ್ಷೆ ಕೊರಲಿ ಗಟ್ಟಿದವಣ್ಣ ಬೊಗ ಆಯತ್ತ ఆయన ಅಮ್ಮೆಲ ತಪ್ಪ ಮಲ್ಪರಲ್ಲಿ ಅಂಚಿನ ಶಿಕ್ಷೆ ಕೊರಡೆ ಈಗ ಏತು ಸುಲಭ ಬಂಡಾರಿ ಶಿಕ್ಷೆ ಕೊರ್ಲೇನು ಲೇ ನಮ್ಮ ಒಂಜಿ ಅಪರಾಧಿನ ಶಿಕ್ಷೆಗೆ ಲೆತ ಬರ್ಪ ನಮ್ಮ ఆయన ಅಂಚನೆ ಬುಡ್ಕುಂದಾಗಿ ದ್ಯಾಗ್ ಆಯೇ ಊರುಡ್ಬೋದು ಒಂಜಿ ಎಡ್ಡೆ ಜನಾವಾಡ ಬಂಡದ ನಮ್ಮ ಬುಡ್ಕುನಂತ ಎಡ್ಡೆ ಜನ ಅಂಚ ಮಂದಿ ತಾಯನ್ ಬುಡ್ದು ಬುಡ್ಪರ ಇರು ఆయన ಬುಡ್ದು ಬುಡ್ಪುನು ಏ ಅವ್ವಾಬ್ಜಿ ಅವ್ವಾಬ್ಜಿ ದೇಗ್ ಯಾನು ಪುನೆಟ ವಾಪಿನೆಜ್ಜಿ ಶಿಕ್ಷೆ ಆವಡ ಬಂಡ ಆವಡಿ వచ్చే పాప ఆపుజి ఆపుజి కొరి ಅವ್ವಾಬ್ಜಿ ఆడు గీర్పన్పును ఇత నమ్మ ఆస్తానడు నన్నడు దుమ్ము ఎయ్యావడు మళ్ళా వాడు తప్పమని తినకలే శిక్ష ఆవడు ఆడి ఆండు ఈమె కొంచెం శిక్ష కొరకత్తా ಮಹಾರಾಜರೇ ಎಂಗೊಂಜಿ ರಡ್ಡು ಪಾತರ ಅವಕಾಶ ಕೊರ್ಲಿ ಪ್ಲೀಸ್ ಹತ್ತಿ ಇಮನ ರಡ್ಡು ಪಾತರಡೆ ನಾಲರ್ಥ ಉಂಡು ಪಾತೆರ ಅವಕಾಶ ಕೊರಲಿಯಾ ಆ ರಡ್ಡಿಗೆ ಅಲ್ಲ ಆ ಪಾತೆರ್ ಮಹಾರಾಜರೇ ನಿಕುಲೆಂಗ್ ಶಿಕ್ಷೆ ಕೊರ್ರೆ ಬಿದ್ದಾರ್ದವ್ರು ಹೆಂಗ್ ಬೇಜಾರಿಜ್ಜಿ ಅಂಡ ದಾಯಿಗೆ ತಪ್ಪು ಬರ್ತಂದು ಕೇಂಡರ ಮಹಾರಾಜರೇ ಒಂಜಿ ಬೆನ್ನದಿ ಬೆಸರ್ದು ಯಾನ್ ಇಲ್ಲಗ ಪೋನಗ ಇಲ್ಲಡ್ ಕಿರಿಕಿರಿಯೇ ಏರ್ನ ಎನ್ನ ಅಮ್ಮನಲ್ಲ ಎನ್ನ ಬುಡಿದಿನಲ್ಲ ಅಮ್ಮಗೆ ಸಪೋರ್ಟ್ ಮಾಡ್ತುಂಡ ಮರ್ಮಲೆಗೆ ಆಪುಜಿ ಮರ್ಮಲೆಗೆ ಸಪೋರ್ಟ್ ಮಾಡ್ತುಂಡ ಮಾಮಿಗೆ ಆಪುಜಿ ಅಂಚಾದ ಪೋಂಡು ಆ ಕಿರಿಕಿರಿಟಿ ಯಾನು ಪರ್ರೆ ಶುರು ಮಲ್ತೆ ಬೆಂತಿನ ಮಾತ ಪರ್ರೆಗೆ ಪೋಂಡು ಬಂದಾನಾಗ ಲಕ್ಕಾವರೆ ಶುರು ಮಲ್ತೆ ಪಕ್ಕ ಜೋಗ್ಲೆಗೆ ಹಾಕೊಡು ಜೋಗ್ಲಿಗೆ ಯಾನು ಒರಿಯತೆ ಅಮ್ಮೆ ಯಾನ್ ಹಾಕಂದೆ ಬೊಕ್ಕಿಯೇರ್ ಹಾಕೊಂಡು ఒక బాకీ దగ్గర నాలుగు ఉన్నబే మంట ಇಲ್ಲೇ ಮಾಡ್ತೀನಿ ಆ ತಪ್ಪು ಅಂಡನ್ನ ನಿನ್ನೆಲ್ಲಿ ಜಿಂಜರೆ ಬಾಕಿ ದಕಲ್ ಇಲ್ಲು ಖಾಲಿ ಮಲ್ತಂಡ ಆಪುಂಡ ಈ ಗಂಟಿನ ತಪ್ಪಾತ ಬಗ ಈ ಲಕ್ಕ ದಿನ ತಪ್ಪೇತ ನಾನು ಕೊಂచెం ವಿಷಯ ಅನ್ಪೆ ಈ ಮಾಮಿ ಮರ್ಮಲ್ನ ಗಲಾಟೆನು ಮಾತ ಇಲ್ಲಾಡು ಕೇಂದಿ ಪಂದ ಈ ಒಲಾನಲ್ಲ ಮಾಮ ಮರ್ಮನ ಗಲಾಟೆ ಕೇಂದನ ಕೇಂದನಮೆ ಸಾಧ್ಯಜ್ಜಿ ಕೇಂದ್ರೆ ನಾ ಭೋಜ ನಿಕ್ಕೊಂಜಾನು ವಿಷಯ ಪನ್ಪೆ ಏಪ ಮದ್ಮ್ಯಾದ ಬತ್ತಿನ ಪೊಣ್ಣನು ಮಾಮಿ ಮಗಲೆಂದು ಸ್ವೀಕಾರ ಮಲ್ಪೇರ ಅವೇ ಮಾಮಿ ಬತ್ತನ ಪೊಣ್ಣನು ಏಪ ಅಪ್ಪನ್ನು ಸ್ವೀಕಾರ ಮಲ್ಪೋಲ ಆನಿ ಆ ಇಲ್ಲು ಲಕ್ಷ್ಮೀ ನಿವಾಸ ಆಪುಂಡು ಈ ಜಿಂಡ ಖಂಡಿತವಾದ ಪನ್ಪೆ ಆ ಇಲ್ಲು ಸುಧಾರುಜಿ ಏಪ ಇಲ್ಲದ ಪೊಂಜೋಳು ಸಮಯಪೇರ ಆನಿ ಆ ಇಲ್ಲಡು ವಾ ರೀತಿದ ಓಮಲ ಬರ್ತಿ ವಾ ರೀತಿದ ವಾಸ್ತುಲ ಬರ್ತಿ వదనవే ఐకి నన్న ఓ తప్పుల మల్పರಲ್ಲಿ వదనద
ನನ್ನ ಲಕ್ಕಾರವಲ್ಲಿ ಗೊತ್ತಾನತ್ತ ನಾ ಇತ್ತೆ ಈ ಲಕ್ಕ ದಿನ ಕೊಂಚ ಶಿಕ್ಷೆ ಕೊಡ್ಪ ಶಿಕ್ಷೆ ದಾಯ ಕೊಡ್ಪ ಇತ್ತೆ ಇನಿ ನಿಕ್ ಶಿಕ್ಷೆ ಕೊಡ್ತೀನ ಎಲ್ಲ ಬತ್ತಿನ ಅಪರಾಧಿ ಆಗಿ ಶಿಕ್ಷೆ ಕೊಡ್ತಾರ ಎಂಕು ಕೊರಿಯಾರಿಂದ ಬಂಡ್ರವಲ್ಲಿ ಅತ್ತ ಐಕೊಂಜಿ ನಿಕ್ ಎಲ್ಲ ಶಿಕ್ಷೆ ಕೊಡ್ಪ ಅವೇನಿ ಎಂಕಲ್ಲ ಒಂಜಿ ಪ್ರಸಾದ ರೂಪ ಕೊಡು ಸ್ವೀಕಾರ ಬಂತ ಏನೇ ಪ್ರಸಾದ ರೂಪ ಹೆಚ್ಚಿನ ಪ್ರಸಾದ ಇನ್ನ ತಂಬಿಲ ಕೊರ್ಪುನ ಇದು ಶಿಕ್ಷೆ ಕೊರಡು ಶಿಕ್ಷೆ ಕೊಡ್ಪ ನೋಡು ಏನು ಅವೇನಿಗೆ ಇದೆದ ನೋಡು ನಮೆ ಯಾವಕ್ಕ ಇತ್ತೇನೆ ನಮ್ಮ ಆಸ್ಥಾನದ ಆನೆದ ಕಾರಡೆ ನಿಮ್ಮನ ಕಿಂಜ ಬೇರೆ ದೊಂಕ ಆಗ ಶಿಕ್ಷೆ ಕೊಡ್ದು ಮೆಂಕೊಂಜ ಕೇಂದ್ರನು ಏನ ಈ ಈತು ಪೂರ ತಪ್ಪಲ್ತ ತುಚ್ಕೊ ಮಾಪ್ ಕರ್ದಿಯಾ ಎನ್ನೊಂಜಿ ಚಟ್ಟಿ ನೊಂಜಿ ತೇಲಕ್ಕ ಕೂಡ ಅಡೆ ಹೋಯಿ ಅದೇ ಲಕ್ಕದಿಸಿ ಮಗ. ಅವನಿ 4 ಬಕೆಟ್ ಕೊಂದಿತ್ತೆ ನಂದು. ಐಟ್ ಅಂಚನೆ ಪುಂಟು ದಿತ್ತು ನಿಕ್ಕ ಆಜಿರಾತಿಜ ಆದಿರಿಗಂತ ಎತ್ತೆ ಅಟ್ಟು ಸಾರತ್ತೊಂಜಿ ಹೊಟ್ಟೆ ಏ ಸಾರತ್ತೊಂಜತ್ತು ஒரு காச்சம் 14 ಒಟ್ಟೆಂ ಆಯ್ ಕೂಡ ಶ್ಲೋಕ ಪುರ ಸುರ್ಮಲ್ತಿ ಅದ್ಮೆ ನಿಕ್ಕಿ ಯಕಡ ಅಮ್ಮಿರೆಗೆ ಲುಂಗಿ ಕೊರ್ರ ತೀರ್ಲಿ ನಿಕ್ಕೊಂಜಿ ಪಸತ್ತ ದೆತೊಂಡ್ರ ಪುಜ ನಾ ಮಂಡೆ ಬೆಚ್ಚ ಮಲ್ಪೋತಿ ಒಂದೊಂಜಿ ಪ್ರೋಗ್ರಾಮ್ ಮುಗ್ಯಾಡು ಬೊಕ್ಕ ಎನ್ನ ನಿಕ್ಕು ಕೊರ್ಪೆನ್ ಏನ ಚಟ್ಟಿ ಅವ ಎಂಕ್ ಜಾರು ಅತ್ತಮೆ ನಿಕ್ಕ ಸಾರತ್ತೊಂಜಿ ಒಟ್ಟದ ಪಾಡ್ರೆ ಆಪುಂಡು ನೇನು ಜಾರ್ನೇನು ಒಕನುಲ್ ತಿಕ್ಕಾರ ಸನ್ಯ ನಿಕ್ಕು ಪೋ ಪೋ ಅಲ್ಲಿ చెప్పు ಸರಿ ಆತಿ ಯಾನ್ ಪನ್ಯ ಬಾತ ಸರಿ ಬಣ್ಣ. ಸರಿ ಆತ ಆಡ್ರಪ್ಪ ಪೊರೆ ಸರಿ ಆತ ಸರಿ ಅಲ್ಲ ಆಯ್ ಬಿಡಿ ಹೋಯಿ ಏ ಹಾಯ್ ಬಿಡು. ಆಯ್ ಒಳ್ಳಿ ಅಲ್ಲ ಬೋಲು ಆಯ್ದ ತಿತ್ತು ಜಬ್ರಾದಿಬ್ಬೆ ಆ ಟಿಕ್ ಟಾಕ್ ಮಲ್ಪಿಗೆ ಓಕೆ ಏನಪ್ಪ ಏನೇ ಹಾ. ನಿಗುಲೆ ಪಣ್ಯತೆ ಆಸ್ಥಾನದ ಆನದ ಕಾರಣ ఆయన ಕಿರುಬೇಲ್ ದೊಂಕ ಅವ್ರು ಬಂದು ಅಂದೆ ಹಾ ಉಂಡು ಆನೆ ಉಂಡು ಆನೆ ಓಂಡು ಹಾ ಆನೆ ಆಂಡ ಆನೆನೆ ಮಾರೆ ಅಲ್ಲ ಬೋಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮೌಕ್ಯದ ಕಲಾವಿದರು ಕೆರೆಕಾಡು ಮೊಗಲ್ನ ತಲಬ್ ಮಲ್ತೊಂಡು ಗೈಡ್ತೋಗ ತೀರ್ಪುಗೆನ ಹರೀಶ್ ಕೆರೆಕಾಡು, ಶಶಿಕರ ಕೆರೆಕಾಡು, ದೀಕ್ಷಿತ ಕೆರೆಕಾಡು, ಚೇತನ್ ಪುನರೂರು, ಸಂಕೇತ್ ಕುಲಾಲ್ ಬೆಳ್ಮನ್, ಅನೀಶ್ ಕಿನಿಗೊಳಿ ತೀರ್ಪುಗೆನವೆ ವಿಜಯಣ್ಣ ಉದ್ದ ಒಂಚೂರು 35 ಮಿನಿಟ್ ಮಾಡ್ತಾರೆ ನಿಗುಲು ಮಸ್ತ್ ದಿನ ಗ್ಯಾಪ್ ಅನ್ನದ ಅಂತೆ ಸೇರದು ಉದ್ದ ಜಾರಲ್ಲ ದಿನ ಹೆಚ್ಚಾನಂದು ಸೇರಾರೆ ಬಂಡವು ಗಂಟೆ ಇಟ್ಲಲ್ಲ ಜಾವ್ರೆ ಬಲ್ಲಿ ನಮ್ಗೆ ಕೊಡ್ತಿನ ಪೊರ್ತುಂಡು 20 ನಿಮಿಷದೊಳಗೆ ಮುಗಿಪೋಡು ಮళ్ళీ ಓವರಾಲ್ ಇಟ್ಸೋದು ಓಕೆ కొంచెం ನಾಟಕ ಎಲ್ಲ ಕಾಂಡು ಮತ್ತು ನಿಖಲ್ ಒಂದು ಎಫರ್ಟ್ ಪಾಡ್ದರು ಬಲೆ ತೆಲ್ಪಲ್ಲಿ ಫೈನಲ್ಸು ದಟ್ಸ್ ಓಕೆ ಡ್ರೆಸ್ಸಿಂಗ್ಲ ಮಸ್ತ್ ಭಂಗವೈದರು ಸಿಕ್ಕಿ ಅದು ಉಪ್ಪು ಹೆಚ್ಚೆ ಪಂಡ್ರೆ ಅಲ್ಲ ಹೆಜ್ಜೆಟ್ ವಿಶ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ಮೇಲು ಗುರುವಣ್ಣ ಹಾಯ್ ನಮಸ್ಕಾರ ಆ್ಯಕ್ಚುಲಿ ಬಲೆ ತೆಲಿಪಲೆ ಫಾರ್ಮ್ಯಾಟ್ ಎಂಜಾಯ್ ಪಣ್ಣಾಗ ನಿಖಲ್ ಸ್ಟೇಜಿಗೆ ಬತ್ತಿ ಕೂಡಲೇ ತೆಲಿಪಾರ ಶುರು ಮಾಡ್ಬೋದು ಒಂದು 35 ಇಟ್ಸ್ ಆ್ಯಕ್ಚುಲಿ ರೆಡ್ ಸ್ಕಿಟ್ಟದ ಟೈಮ್ದ ಇದಂದೆ ಏತ್ ತೆಲಿಪಾದ ಆತೆ ಕೌಂಟ್ ಆಪೀನಿ ಟೈಮ್ ತೊಂದಿನ ಕೌಂಟ್ ಆಪುಜಿ ಕಿಸಡ್ದು ಪಾಡ್ನ ಪಾಡೋಲಿ ಅವು ಆ್ಯಕ್ಚುಲಿ ವರ್ಕ್ ಆಂಡ್ ಆಯ್ಜಿಡ ಪಾಡೋದಿಲ್ಲ ಪ್ರಯೋಜನ ಬರಪೂಜಿ ಅವು ಸೊ ಆ್ಯಕ್ಚುಲಿ ಲ್ಯಾಗ್ ಒಂತೆ ಲ್ಯಾಗ್ ಆಂಡ್ ಸೊ ಅವೇನು ಟೈಟ್ ಮಲ್ದ ಉನ್ನೇನೆ ಸ್ಕಿಟ್ ಟೈಟ್ ಮಲ್ತದ್ದು 15-20 ನಿಮಿಷ ಉಂದಾದಂಡ ಐ ಥಿಂಕ್ ಜಾಸ್ತಿ ತೆಲ್ತದಲ್ಲ ಇಂತ ತೋಜಿಂಡ್ ಸೊ ಅವು ಆ್ಯಕ್ಚುಲಿ ಒಂದು ಕರೆಕ್ಷನ್ ಮಲ್ಪೋಡೆ ನಿಖುಲ್ ಓಕೆ ಸ್ಟೇಜಿಗೆ ಬತ್ತಿ ಕೂಡಲೇ ನಿಖುಲ್ ಏತ್ ತೆಲ್ಪವರ ಆತೆ ಉಪ್ಪುನು ಪಾಯಿಂಟ್ಸ್ ಉಪ್ಪುನು ಒಯ್ತು ಒಂತೆ ಟೈಮ್ ಚೂರು ಟೈಮ್ ಕೊರ್ರಬಲ್ಲಿ ಅವು ಯೂಶ್ವಲಿ ಬಲೆ ತೆಲಿಪಲ್ಲ ಫಾರ್ಮ್ಯಾಟ್ ಐ ಥಿಂಕ್ ಸ್ವಲ್ಪ ಒಂತೆ ಒಯ್ತು ಅಂತ ತೋಜಿನ ಆತೆ ಆಲ್ ದಿ ಬೆಸ್ಟ್ ಸಲ್ಮೇಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಯಾನ್ ಲಭೆ ಅನ್ಪಿನಿ ಒಂಚೂರು ಜಾಸ್ತಿ ಅಂಡೆ 18 ನಿಮಿಷ ಎತ್ತಿನ 25 ಮುಟ್ಟ ಪೋಪಿನ ಸೈಸನಲ್ಲಿ ಮಾತ್ರ ನಿಖಲ್ನ 35 ನಿಮಿಷದ ಎತ್ತುಂಡು ಎಂಕುಲ್ ಕಾತೊಂದು ಏಪ ಮುಗಿಯುಂಡು ಅಂತ ಮಾತೆಲ್ಲ ಅಂಚ ಕಾತೊಂದು ಲೆಕ್ಕ ಅಂದ್ ಸ್ಟಾರ್ಟಿಂಗ್ ಎಡ್ಡೆ ಪೋಂಡು ಬೊಕ್ಕ ಮಾತ್ರ ಲಾಸ್ಟಿಗೆ ಲ್ಯಾಗ್ ಆದ ಡೈರೆಕ್ಷನ್ ಇಜ್ಜಂದು ಲೆಕ್ಕ ಪೋತು ಅವು ಟೋಟಲ್ ಲ್ಯಾಗ್ ಅಂಡ್ ಸ್ಕ್ರಿಪ್ಟ್ ಭಯಂಕರ ವೀಕ್ ಅಂಡ್ ಲಾಸ್ಟ್ದ ಆಲ್ ದಿ ಬೆಸ್ಟ್ ಸಲ್ಮೇಲು ನಮ್ಮೊಟ್ಟುಗುಲ್ಲೇರು ಮಾಜಿ ಸಚಿವರಾಯನ ಜಿತನ ಬಿ ರಮಾನಾಥ ರೈಕುಲು ರಡ್ಡು ಪಾತ್ರ ಬಲೆ ತೆಲಿಪಾಲೆದ ಬಗ್ಗೆ ಬಲೆ ತೆಲಿಪಾಲೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಅನಿರೀಕ್ಷಿತ ಬತ್ತನ ಯಾನ್ ಎನ್ನ ಅಭಿಪ್ರಾಯ ಎಂಚಿನ ಮಂಡ ಸ್ಟೇಜಿಡು ಏನು ಮಾತು ಎಂಚಿನ ಪಾತ್ರ ಅವು ಎನ್ನ ಅಭಿಪ್ರಾಯ ಧನ್ಯವಾದ ಸಲ್ಮೇಲು
ಪಾತೆರೆಯಲ್ಲಿ ಅಂಡಲ ಅರ್ಥ ಮಲ್ಲ ಉಂಡು ಖಂಡಿತವಾದ್ಲ ನದು ಮಗ ಮಾತ ಕಲಾವಿದರು ತಿರಿಯೋನೇರು ಬಂದು ಪನ್ನೊಂದು ಅಭಿನಮಲ್ದಿನ ಕಲಾವಿದರಿಗ್ಲ ಅಂಚನೆ ತೂಯಿನ ನಿಗಲಿಗ್ಲ ನಮ್ಮ ಪ್ರಾಯೋಜಕರಿಗ್ಲ ಒಂಜೇ ಪಾತ್ರೆ ಸೊಲ್ಮೇನ್ ಪನ್ನೊಂದು ಈ ಎಗ್ಗೆನಗಪ್ಪ ಕುಡಲಾತ ಕಲಾವಿದರು ಬರೆಲ್ಲರೂ ಕಾತೊಂದು ಪ್ಲೇ ಸೊಲ್ಮೇನ್ ಕಾಮಿಡಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.